ಪೋದುವಾಗಲೇ ಸುಮಾರು ಕಷ್ಟ ನಷ್ಟ ಬೇಯ್ಪೈನ ಹರಿಪಾಂಡ ಅವು ಬಾರ ಅಣ್ಣಿಗೆ ಬೊಕ್ಕಾಗಲ್ನ ಪೂರ ಕೆಲವು ಕಷ್ಟ ನಷ್ಟ ಬರ್ತೀನಿ ಅಂಚ ಪೋಯರ್ಸ ಬತ್ತು ತಪ್ಪು ನಟದು ಅಗೇಲು ಒಂಜು ವರ್ಷ ಅಗೇಲು ಪಾಡ್ದು ಅಗುಲ್ ಬಕ್ಕ ತಪ್ಪು ನಟದು ಎಂಕುಲ್ ನಾನು ಅಂಚ ಮಲ್ಪೂಜ ಮರಕ್ಕೂ ನೀರ್ ಪಾಡೋಡು ನಾಡ ಐತೆ ಮಿತ್ತಿರ್ದು ಪಾಡ್ರೆ ಅಪ್ಪುಜಿ ಮರದ ಬುಡೋಕ್ ನೀರ್ ಪಾಡ್ನ ಮಾತ್ರ ಆ ನೀರು ಇಡೀ ಮರೊನ್ಲ ಸೇರೋ ಮುಣಿಗೆ ಅಂಚೆನೆ ನಮ್ಮ ಏತೇ ದೇವಸ್ಥಾನಕ್ಕೂ ತಿರ್ಗಲಿ ಏತೇ ಊರಿಗೂ ಪೋಲೆ ಏತೇ ಜಾಗಗೂ ಪೋಲೆ ಆಂಡ ನಮಕ್ ನಿಜವಾದ ಮುಖ್ಯವಾದ ಬೋಡುಪ್ಪು ನಂಚಿತಿ ನಾವು ನಮ್ಮ ಮೂಲ ಅವೇ ನಮ್ಮ ನಾಗಮೂಲ ಸ್ಥಾನ ಈ ಮಣ್ಣು ಬಾಧಪತಿಯವರ ಆಗಲ ಕಷ್ಟ ಇಷ್ಟ ತನಗೆ ಕೊಡ್ದು ಸದಾ ಬೆಂಗಲ್ ಅದು ಈ ಮಾರ್ಪಳ್ಳಿ ಮಣ್ಣು ಬ್ರಹ್ಮೇರ್ ಬೇದರ್ಲು ತುಯಿನಲ್ ಬತ್ತು ವೈದ್ಯರಿಗೆ ಲಿತ್ತಿನ ಬೋಕಲ್ ಭಾಷೆ ಮನ್ಪ ಕೊಡ್ದು ಈ ಒಂಜಿ ಗರೋಡಿಗೆ ನಿಗಿಲ್ ಬರೋಡೆ ಏನಿಕಂದು ಪನ್ನೆಡ ಒವೇ ತರದ ವಾಹನ ಸಂಚಾರ ಅದು ಪಡ ದಾಲ ಇಜ್ಜಿ ತುಲೆ ಪುನೀತ ನಡುಟು ಬತ್ತದ ಗಾಡಿ ಪುರ ಅಲ್ಪ ದೀತಿರ್ ತುಲೆಗೆ ಎಂಕುಲ್ ಬೋದಿನ ಕುರುನು ಅರ್ನ ಆನೆ ಬಾಕಿಲ್ ಎಂಕುಲು ಬೂಡುದ ಆನೆ ಬಾಕಿಲ್ ಎಂಕುಲ್ ತೋಜದ ಎಂಕುಲ್ ದುಂಬಿ ಅದು ಆನೆ ಬಾಕಿಲ್ದ ಉಲಾಯ್ ಪೋತ ಐತ ಕುರು ಆನೆ ಬಾಕಿಲ್ದ ಉಂಡು ಬಣ್ಣ ಬಣ್ಣದ ತೋಜುಣಿಗೆ ಅವಕ್ಕ ಬಲ್ಲಾಡ್ರ ತೋನಾಗ ರಡ್ಡು ಆನೆ ಬಾಕಿಲ್ ರಡ್ಡು ಮಲ್ಲ ಏನಾನ್ ಪೇರು ಗುರುತು ಆತನ ಮನ್ಪಿನ ಬೊಕ ಇರೆಗ್ಲ ಇನಿ ಒಂಜಿ ಇಡೆ ಬರ್ಬಿನ ಒಂಜಿ ದಾದ ಒಂಜಿ ಬೈದರ್ಲನೆ ಯೋಗತ್ತುಂಡು ಅಂಚೆ ಅದು ಬೇರೆ ಬೋದಿನ ಬಾರಿ ಒಂಜಿ ಸಂತೋಷ ಎಂಕಲೆಲ್ಲ ಇಡೀ ಗ್ರಾಮ ಇಡೀ ಒಂಜಿ ತೆಗಲೆಲ್ಲ ಬಾರಿ ಖುಷಿ ಮಾತೆರೆಗ್ಲ ಸೊಲ್ಮೇಲೆ ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕ ಸಂತೋಷ್ ಏನ ನಿಗಿಲ್ ಮಾತೆರ್ಲ ನಾಡೋನುಲ್ಲರತೆ ಅಲೆ ಯಾನ ಮೂಲೆಯಲ್ಲ ನನ್ನವರ ಮಾತೆರೆಗ್ಲ ಸೊಲ್ಮೇಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರ್ದ ಬೋಲ್ಪು ಇನಿ ಒಂಜಿ ವಿಶೇಷವಾಗಿ ನಂಚಿತಿನ ದಿನ ನಮ್ಮ ಸೋಣ ಸಂಕ್ರಮಣ ಅಂಚೆನೆ ನಾಗರ ಪಂಚಮಿ ಒಂಜೇ ದಿನ ಬೈದಳು ಒಂದು ಮಸ್ತ್ ಕಾಕತಾಳಿಯಾಗೆ ಆಯ್ನೇರ್ದವರ ಈ ಸೋಣ ಸಂಕ್ರಾಂತಿದ ದಿನ ನಮ್ಮ ಮಸ್ತ್ ಗರಡಿಲೆಡು ಪಂಚಕಜ್ಜಾಯ ಸೇವೆ ಆದುಪಡು ಪೂತ ಪೂಜೆ ಆದುಪಡು ವಿಶೇಷ ಪೂಜೆ ಮಾತೊಪ್ಪುಣ್ಗೆ ಈ ಯಾನ ನಿಕ್ಲೇನು ಒಡೆ ಲೆಸೊಂದು ಬೈದೆ ಅಂತ ಪನ್ನಡ ತುಲೆ ಒಂಜಿ ಬಾರಿ ಪೊರ್ಲು ವಿಶಾಲವಾಯಿ ನಂಚಿತ್ತಿನ ಪರಿಸರದ ನಡುಟ್ಟು ಒಂಜಿ ನೆಲೆಯಾಯಿ ನಂಚಿತ್ತಿನ ಒಂಜಿ ಕ್ಷೇತ್ರ ಅವೇ ನಮ್ಮ ಮಾರ್ಪಳ್ಳಿದ ಗರೋಡಿ ಈ ಒಂಜಿ ಗರೋಡಿಗೆ ನಿಗಿಲ್ ಬರೋಡೆ ಏನಿಕಂದು ಪನ್ನೆಡ ಒವೇ ತರದ ವಾಹನ ಸಂಚಾರ ಅದು ಪಡ ದಾಲ ಇಜ್ಜಿ ತುಲೆ ಪುನೀತ ನಡುಟ್ಟು ಬತ್ತದ ಗಾಡಿ ಪುರ ಅಲ್ಪ ದೀತಿರ್ ತುಲೆಗೆ ಗಾಡಿ ಮಾತ ಅಲ್ಪದಿ ಇದು ನಮ್ಮ ಪುನೀತ್ ನಡತೊಂದು ಈ ಒಂಜಿ ಗರಡಿಗೆ ಬರೋಡು ಈ ಗರಡಿಗೆ ಯಾನ್ ಯಾಪನೆ ಬರೋಡಿತ್ತಂಡು ಎನ್ನ ಚಾನಲ್ದ ಸಬ್ಸ್ಕ್ರೈಬರ್ಸ್ ಒಂತೆ ಉಪ್ಪನಗನೆ ಎಂಕ್ ಈ ಒಂಜಿ ಗರಡಿದ ವಿಡಿಯೋ ಮಲ್ಪಲೆ ಮೇಡಮ್ ಪಂಡದು ಅಜಿತ್ ಪನ್ಪಿನಾರ ಒಂಜಿ ಪಂಡದಿತ್ತೇರು ಆಂಡ ಎಂಕ್ ಕಾರಣಾಂತರುಡು ಈ ಗರಡಿಗೆ ಬರ ಆತಜಿ ಯಾನ್ ಲಾಸ್ಟ್ ಟೈಮ್ ಅಗೇಲಿಗೆ ಬತ್ತಿತ್ತೆ ಆಂಡ ಎಂಕ್ ಈ ಗರಡಿದ ವಿಡಿಯೋ ದಾಲ ಮಲ್ಪೆರೆ ಆತಜಿ ಇನಿ ಸೋಣ ಸಂಕ್ರಾಂತಿ ದಾನಿ ವಿಶೇಷತೆ ಉಂಡು ಅಂದು ಪಂಡೇರು ಪಂಚಕಜ್ಜಾಯ ಸೇವೆ ಅಂಚ ಅದ್ಯಾನ್ ಈ ಗರಡಿಗೆ ಬೈದೆ ನಿಕಲೆಲ್ಲ ಎತ್ತೊಂದು ಪೋಂದುಲೆ ಬಂದೆ ಈ ಒಂಜಿ ಗರಡಿ ಉಪ್ಪುನು ನಮ್ಮ ಉಡುಪಿ ಜಿಲ್ಲೆದ ಬೈಲೂರುದ ಕೈತಲ್ ಉಪ್ಪು ನಂಚಿತ್ತಿನ ಮಾರ್ಪಳ್ಳಿ ಪಂಪಿನ ಚಿತ್ತನ ಊರುಡು ಇತ್ತೆ ಗಂಟೆ 12:30 ಗಂಟೆ ಆತಂಡು ಇತ್ತೆ ನನ್ನ ಒಂತೆ ಪೊರ್ತುಡು ಗರಡಿ ದೇವಲೈಡು ಪೂಜೆ ಪುರಸ್ಕಾರ ಶುರು ಆರೆಗೊಂಡುಗೆ ಎಂಕೊಲೆಗೆ ದಾಯಿಗೆ ತಾಡ ಅಂಡ್ ಪನ್ನಡ ಇನಿ ನಾಗರ ಪಂಚಮಿದ ಒಂಜಿ ವಿಶೇಷತೆ ಆದಂದು ಪನ್ನಡ ಗಾಳಿಪಟ ಏತೇ ಮಿತ್ತು ಪೊಂಡಲ ಐತ ನೂಲುಪ್ಪುನು ನಮ್ಮ ಕೈಟ್ ತಿರ್ತಿರ್ಗೆ ಅಂಚೆನೆ ಮರಕ್ಕೂ ನೀರ್ ಪಾಡೋಡು ನಾಡ ಐತ ಮಿತ್ತಿರ್ದು ಪಾಡ್ರೆ ಅಪ್ಪುಜಿ ಮರದ ಬುಡೋಕ್ ನೀರ್ ಪಾಡ್ನ ಮಾತ್ರ ಆ ನೀರು ಇಡೀ ಮರೊನ್ಲ ಸೇರೋ ಮುಣಿಗೆ ಅಂಚೆನೆ ನಮ್ಮ ಏತೇ ದೇವಸ್ಥಾನಕ್ಕೂ ತಿರ್ಗಲಿ ಏತೇ ಊರಿಗೂ ಪೋಲೆ ಏತೇ ಜಾಗಗೂ ಪೋಲೆ ಆಂಡ ನಮಕ್ ನಿಜವಾದ ಮುಖ್ಯವಾದ ಬೋಡುಪ್ಪು ನಂಚಿತಿ ನಾವು ನಮ್ಮ ಮೂಲ ಅವೇ ನಮ್ಮ ನಾಗಮೂಲ ಸ್ಥಾನ ಎನ್ನ ನಾಗಮೂಲ ಸ್ಥಾನ ಉಪ್ಪುನು ಕೆಮ್ಮಣ್ಣದ ಉಡುಪಿ ಜಿಲ್ಲೆದ ಕೆಮ್ಮಣ್ಣದ ಹಂಪನ್ ಕಟ್ಟೆ ಪನ್ಪಿನ ಒಂಜಿ ಜಾಗೋಡು ಎಂಗುಲು ಅಡೆಗೆ ಪೋದು ತನು ಪಾರ್ದು ಬೈದ ಇತ್ತೆ ಗರಡಿದ ಒಲೆಡು ಪೂಜೆಗೆ ಮಾತ ತಯಾರಾತನ್ಗೆ ಬಲಿ
ಜಾಗ ಜಾಗ ಸಂಸಾರ ಭಕ್ತರು ರಾಶಿ ಅದು ಹೊರಡುವಂತಿಗೆ ಪಾರ್ದು ನಿಗಲೆ ಬಂಜಿ ಪಂಚಕಜ್ಜ ಸೇರಿ ಬೊಂಬುಜಿ ಕಟ್ಲೆ ಮೆದಲಿಂದ ದಿನೊಟ್ಟು ಇಡೀ ಐನು ಮಾಗನೆ ಭಕ್ತರು ರಾಷ್ಟ್ರ ಸಂಧ್ಯಾ ಮಲ್ತುಂಡು ಮೆದಲೇ ಪ್ರಥಮಟು ನಿಗಲ ಉಲ್ಲಾಯನ ಏಳು ನೀರು ಮಲ್ಕೊಂಡರು ಪಾಡ್ನಿಂಚ ಪೂ ದೀನಿಂಚ ನೀರು ಮಲ್ತಿತ್ತಿನ ಆರತಿ ಬಳಸುತ್ತಿನ ಪಂಚಕಜ್ಜ ಸೇವೆ ಮೆದಲಿಂಟಿ ಏತ ವಿಷಯನ ಏತಮ್ಮ ತಿಂಗ ಮಾನವ ಪಂಡ ಅಸಾಧ್ಯ ಮೆದಲು ಈ ಪೂರ್ತಿ ವಿಷಯನೇ ಬಾಧತನ ಗ್ರಾಮ ದೇವರಂಚ ತುಲ್ಲೆ ಐನು ಮಗನಿಂತದ್ದು ಭಕ್ತರಂಚ ತುಲ್ಲೆ ವಿಶ್ವನ ಗೌಡ ಪಾಡ್ದು ಅಮೃತಿನ ಸಾನ್ನಿಧ್ಯ ಪಾಡ್ದು ಇನಿ ಐನು ಮಗನ ಭಕ್ತರು 10 ಮನ ಖರ್ಚು ಮಂದಿಗೆ ಸೇವೆ ಕನ್ಯೆ ಮಲ್ಲೆತ್ತು ಇನ್ನೇನು ಪೊರ್ಲು ನೀರು ಮಾಯಪಂಡ ಸ್ವೀಕಾರ ಮಾಡಿದ್ದು ಪತ್ಯಕ್ಕೆ 19 ವರ್ಷ ಕೊಡ್ದು ಆಗಲ ಮನಸ್ಸಿಗೆ ಏನೋ ಉಂಡ ಅವನ ಪೊರ್ಲು ನಿರ್ವಹಿಸ ಕೊಡ್ದು ಈ ಕಾಲಡು ಕೊನೆ ಸೇವೆನ ಪೊರ್ಲು ಸ್ವೀಕಾರ ಮಾಡಿದ್ರೆ ಮೇಲ್ಕಲಗೂ ಆಗಲ ಹಸ್ತಕೈತು ಒಂದೆರಡು ಸೇಕದ ಭಾಗ್ಯದ ಕೊಡ್ದು ಇನಿ ಇಡೀ ಮಗನ ಐನು ಮಗನ ಭಕ್ತರು ಮಡಸ್ಥಾನ ಜಾಗ ಜಾಗ ಸಂಸಾರ ರಾಷ್ಟ್ರದ ಕೊನೆ ಸೇವೆನು ಅತಿ ಸಂತೋಷ ಮಾಯಪಂಡ ಸ್ವೀಕಾರ ಮಾಡಿದ್ದು ಏರಿ ಬದುಕು ಈ ಮಣ್ಣು ಪಾದಪತಿವರ ಆಗಲ ಕಷ್ಟ ಇಷ್ಟಾರ್ಥ ಅನುಭವ ಕೊಡ್ದು ಸದಾ ಬೆಂಗಲ್ ಅದು ಈ ಮಾರ್ಪಳ್ಳಿ ಮಣ್ಣು ಬ್ರಹ್ಮೇರ್ ಬೇದ್ಯರ್ಲು ತುಯ್ನಲ್ಪ ತೂಜರಿಗೆ ಲಿತ್ತಿನ ಬೋಕರಿಗೆ ಭಾಷೆ ಮನ್ಪ ಕೊಡ್ದು ಇಂಥ ಕೊರಿ ಸೇವೆನು ಸಂತೋಷ ಬಂಡ ಸ್ವೀಕಾರ ಸದಾ ಬೆಂಗಲ್ ಅದು ಇಡೀ ಭಕ್ತರು ಪರಿಪಾಲನೆ ಮಾಡ್ತಾರೆ ರಕ್ಷಣೆ ಮತ್ತು ಕಾಪಾಡ್ಕೊಲ್ಲಿ ಸ್ವಾಮಿ ಬೈದರ್ಲೆ ತಪ್ಪು ಚಾಕರಿ ನಡ ತಪ್ಪದಂತೆ ಪೊರ್ಲೂರು ಮಲ್ಪಲ್ಲಿ ನಮ್ಮ ಈ ಗರುಡಿದ ಮಾತ ಸರ್ವ ಸದಸ್ಯರನ್ನ ಒಂಜಿ ಪರಿಚಯನು ಕಿರು ಪರಿಚಯನು ಕೊರ್ರೆಗ್ ನಮ್ಮೊಟ್ಟಿಗೂ ಗರುಡಿದ ಮನೆತನಕ್ಕೂ ಸೇರ್ದಿನ ಚಿತ್ತಿನ ಶೇಖರ್ ಪೂಜಾರಿ ಉಲ್ಲೇರು ಇತ್ತೆ ಮೇರು ಮಾತಗಳೇನಲ್ಲ ಪರಿಚಯನು ನಿಗಲಿಗೆ ಕೊರ್ರೆಗುಲ್ಲೇರು ಸರ್ಪನ್ಲೆ ಎಂಕಲ್ಲ ಒಂಜಿನ ಗುರ್ಕರೆ ಬೈಲೂರ್ದ ಗುರ್ಕರೆ ದಿನೇಶ್ ಶೆಟ್ಟಿ ಬಂಡದು ಪುರಾತನ ನೋಡ್ದಿಂಚಿ ಬತ್ತಿನ ಅನುವಂಶಿಕವಾದ ಬತ್ತಿನಾರು ಗುರುಕರೆ ಯಾರನ್ನ ಹಿರಿಯರ್ನ ಮತ್ತು ಬತ್ತದ ಮೂಲ ಮಸ್ತ್ ಚಾಕರಿ ಅಂತ ಅಂಚನೆ ಇತ್ತಾರೆ ಐತ ಜವಾಬ್ದಾರಿನ ಆರವಹಿಸೊಂದುಲ್ಲೇರು ಮೇರು ನಮ್ಮ ಸಮಿತಿದ ಅಧ್ಯಕ್ಷರು ರಾಜೇಶ್ ಶೆಟ್ಟಿ ಕಂಬಳವನೆ ಮಾರ್ಪಳ್ಳಿ ಬಂಡದು ಆರು ಸಾಧಾರಣ 2 ವರ್ಷ ಹೊಡೆದಂಚಿ ಮುಲ್ತ ಪೂರ ವಿಷಯಗಳ ಆಗ ಹೋಗೋದ ಬಗ್ಗೆ ಯಾರು ಕಾರ್ಯನಿರ್ವಹಿಸೊಂದುಲ್ಲೇರು ಆರು ಅಂಚನೆ ಕಾರ್ಯದರ್ಶಿರು ಸಂಜೀವ ಪೂಜಾರಿ ಬಂಡದು ಆರು ನಮ್ಮ ಈ ಕುಡುಕಟ್ಟಿಗೆ ಸಂಬಂಧ ಪಡೆಯನಾರು ಅಂಚನೆ ಗರಡಿ ಆರು ಎಲ್ಲಿ ಹಿಡ್ದಿಂಚಿ ಮಲ್ಲೆ ಹಿಡ್ದಿಂಚಿಲ್ಲ ಮುಲ್ತ ಚಾಕರಿ ಮಲ್ತಂದು ದೇವರನ್ನ ಒಂಜಿ ಅಂಚಾರು ದಿವಾಕರ್ ಶೆಟ್ರು ಆರು ಕೋಶಾಧಿಕಾರಿ ಆದುಲ್ಲೇರು ಅಂಚನೆ ಒಂಜಿ ನಿಸ್ವಾರ್ಥ ಸೇವೆ ಅರ್ನ ಒಂಜಿ ಪ್ರಾಮಾಣಿಕತೆ ಮಲ್ತಂದುಲ್ಲೇರು ಅಂಚನೆ ಆರು ಈ ಗರಡಿದ ಅಡ್ವೈಸರ್ ಕಮಿಟಿ ಉಲ್ಲೇರು ಸಮಿತಿದ ಆರು ಸುಂದರ್ ಜೆ ಮಟ್ಟಿ ಬಂಡದ ಸುಂದರ್ ಪಿ ಮಟ್ಟಿ ಅಂದಂದು ಆರು ಕೃಷ್ಣ ಜತ್ತಾನ ಹಿರಿಯರು ಸಾಧಾರಣ ಆರು ಎಲ್ಲಿ ಹಿಡ್ದಿಂಚಿಲ್ಲ ಈ ಜಾಗೃತ ಚಾಕರಿ ಮಲ್ತೊಂದು ಈ ಸಮಿತಿ ಮತ್ತ ಕೆಲಸ ಮಲ್ತೊಂದು ಪೊರ್ಲುಡು ಕೆಲಸ ಒಂದುಂಡು ಅಂಚನೆ ಮೇರೆ ಬಟ್ಟಾಲ್ದಗಂದಾರು ಗರ್ನ ಹಿರಿಯರ್ನ ಒಂಜಿ ದುಮ್ಮೆಂಜ ನಡ್ತಂಬೋದು ಅಂಚನೆ ಈತ ಕಿರಿಯರಾದಾರು ಸದಾನಂದ ಶೆಟ್ರು ಬಟ್ಟಾಲ್ದಗಂದ ಲೆಪ್ಪುದಾರು ಅಂಚದ ಪೊರ್ಲುಡು ಕೆಲಸ ಒಂದುಂಡು ಅಂಚನೆ ಮದಿಪುಲ ಐತೆ ಈ ದೇವಸ್ಥಾನ ಬೈದರ್ಲೆಡ ಪೊರ್ಲುಡು ಪಾತ್ರ ಮುಂದಿನ ಫಲೆ ಒಂದು ಮುಲ್ತ ಗರಡಿ ಸಂಸ್ಥಾನಡು ಒಂದು ಅರ್ಚಕರಾದ ಎನ್ನ ಫಲ ಐತೆ ಪರ ಹೊರಡು ಪನಗ ಪೂಜತೆ ಕೆಲಸ ಪೂರ ಅಂಜನೆ ಮೇರು ಪ್ರಧಾನ ಅರ್ಚಕರು ಎನ್ನ ಫಲೆ ಅಂದಂದು ಸಾಧಾರಣ 84 ವರ್ಷ ಅಂಡು ಬಾರಿ ಒಂಜಿ ಕ್ರಮ ನಿಷ್ಠೆಡು ಕೆಲಸ ಮಲ್ತಂದುಲ್ಲೇರು ಅಂಜ ಮೇರು ಗರುಡಿ ಅಭಿವೃದ್ಧಿ ಸಮಿತಿದ ಕಾರ್ಯದರ್ಶಿ ಅಶೋಕ್ ಕುಮಾರ್ ಕೊರಂಗ್ರಪಾಡಿ ಬಂಡದು ಆರ್ಲ ಬಾರಿ ನಿಷ್ಠೆಡು ಮೂಲು ಕಿಂಜಿಡ್ದಿಂಚಲ ಮುಲ್ತ ಚಾಕರಿ ಮಲ್ತಂದುಲ್ಲೇರು ಮೇರೆ ನಮ್ಮ ಊರ್ದ ಗರಡಿ ಸಮಿತಿದ ಅಡ್ವೈಸರ್ ಕಮಿಟಿ ಉಳ್ಳೇರು ಮನೋಹರ್ ಶೆಟ್ಟಿ ಬಂಡದು ಅಂಚ ಆರ್ಲ ಮುಲ್ತ ಎಡ್ಡೆ ಪಡಿಕೆಡು ಪೂರ ಇಟ್ಲ ಇನ್ವಾಲ್ವ್ಮೆಂಟ್ ಆಗುದಿಲ್ಲೇರು ಮೇರು ಸದಾಶಿವ ಶೆಟ್ಟಿ ಬಂಡದು ಆರ್ಲ ಎಂಗಲ್ನೊಟ್ಟಿಗೆ ಪೂರ ಎಂಗಲ್ ಬೆಂಬಲವಾದ ಪೂರ ಇಟ್ಲ ಕೆಲಸ ಮಾಡ್ತಂದಿಲ್ಲ ಇಂಚ ಒಂದು ಪೂರ ಎಂಗಲ್ ಚಾಕರಿ ವರ್ಗ ಬೇರೆ ಆರು ಗುರ್ಕರ್ ನಮ್ಮ ಕೆಂತೂರು ಪ್ರವೀಣ್ ಸನಿಲ್ ಬಂಡದು ಅಂಚ ಆರು ಶಂಕರ್ ಪೂಜಾರಿ ಬಂಡದು ಅಕುಲ್ ಲಂಚನೆ ಮೆಗ್ಗೆ ಬಲೆ ಮೇರನ ಮೆಗ್ಗೆ ಮೂಲು ಅಗುಲದ ಅಂತ ಮೂಲ ಕೆಲಸ ಆಪಿದೆ ಬಂಡ ಆತ ಪೊರ್ಲುಡು ಅಗುಲು ಒಂಜಿ ನಿಷ್ಠೆಡ್ ಕೆಲಸ ಮಾಡ್ತಂದಿಲ್ಲೇರು ಒಂದು ಪೂರ ಎಂಗಲ್ನ ಚಾಕಿರಿ ವರ್ಗ ಈ ಜಾಗಿಡ ಒಂದು ಎನ್ನ ಮಾಮನ ಮಗೆ ಒಂದೊಂದು ಕೆಲವು ಎನ್ನ ಅಜ್ಜರ್ನ ಪುಲ್ಯಾಡ್ಲು ಒಂದು ಪೂರ ಎಂಗಲ್ಲ ಬಂದು ಬಳಗದಾಗುಲೆ ಪೂರ ಅಂಚ ಅದು ಗರಡಿದ ಪೂರ ಚಾಕಿರಿ ಮಗುಲ್ ಪೂರ ಜವಾಬ್ದಾರಿ ಮಲ್ತಂದುಲ್ಲೇರು ಐದು ಗ್ರಾಮದಾಗುಲ ಕೆಲಸ ಮಲ್ತಂದುಲ್ಲೇರು ಆಂಡ ಮಾರ್ಪಳ್ಳಿನ ಕೈತಲ್ದಾಗುಲು ಕಿಂಜಿಡ್ದಿಂಚಿ ಅಗುಲು ಪುಟ್ಟುದು ಮಲ್ಲ ಹಿಡ್ದಿಂಚಿ ಚಾಕಿಡ್ ಏನು ವಿಶೇಷ ಆಪುಂಡಲ್ಲ ಆಗಲೇ ಪನ್ನೋಡು ಬಣ್ಣದ ಅಲ್ಲಜ್ಜಿ ಪೊರ್ಲುಡು ಕೆಲಸ ಮಲ್ತಂದುಲ್ಲೇರು ಇದು ಈ ಒಂಜಿ ಗರಡಿದ ಮಾತ ಸಮಿತಿದ ಒಂಜಿ ಪದಾಧಿಕಾರಿಲ ಅದು ಪಡು ಚಾಕರಿದ ವರ್ಗದಗುಲ ಅದು ಪಡು ಮಾತಗಲ ಒಂಜಿ ಪರಿಚಯನು ಗೆತ್ತೊಂಡರು ಒಂಜಾತ ಜನ ತಪ್ಪುದರು ತತ್ತುಪೋದಿತ್ತನ ಮಾಪುಪ್ಪಡಂದು ಪನ್ನೊಂದು ಈ ಒಂಜಿ ಗರಡಿದ ಬಗ್ಗೆ ನಮ್ಮ ತೆರೆಯೊಂದು ವರ್ಗ ನಮ್ಮ ಈ ಒಂಜಿ ಗರುಡಿಡು ಬೈದೇರ್ಲು ಅಂಚೆನಿ ಕೋಟಿ-ಚೆನ್ನಯ್ಯರೇನು ನಮ್ಮ ಆರಾಧನೆ ಮಲ್ತೊಂದು ಬರಂದುಲ್ಲ ಇತ್ತೆ ನಮ್ಮೊಟ್ಟಿಗೂ ಶೇಖರ್ ಪೂಜಾರಿ ಮೇರುಲೇರು ಮೇರು ಈ ಒಂಜಿ ಗರುಡಿಡು ಬ್ರಹ್ಮ ಬೈದೇರ್ಲು ಬತ್ತದ ನೆಲೆ ಊರಿನ ಚಿತ್ತಿನ ಒಂಜಿ ಕಥೆನು ನಮಕ್ ಪಂಡ್ರೆಗೊಲ್ಲೇರು ಸರ್ಪನ್ಲಿ ಬೈದೇರ್ಲು ಅವೇ ಸುರೂಟ್ ಬತ್ತದ ಮೂಲು
ಗ್ರಾಮ ದೇವರಾಯನ ಮಹಾಲಿಂಗೇಶ್ವರ ದೇವರನ್ನು ಭೇಟಿಯಾದ ಅಲ್ಲಿ ತಡೆದು ಮೂಲ ಬ್ರಹ್ಮಸ್ಥಾನ ಮೂಲು ಚೌಟರ ಬಾಕ್ಯರು ಜೈನರ ನಮ್ಮ ಒಂದು ಅವು ಅಂಚ ಅವಳು ಬ್ರಹ್ಮಸ್ಥಾನ ಬತ್ತದು ಮೂಲು ಗರಿಡದೆ ಇಲ್ಲದ ಒಂಜಿ ಹಿರಿಯರು ಕೊಂಬ ಪೂಜಾರಿ ಬೊಕ್ಕ ಬಾಬಾ ಪೂಜಾರಿನ ಒಂಜಿ ಕನಸಡು ಬತ್ತೇರಿಗೆ ಎಂಕಲೆ ಗರಡಿ ಕಟ್ಟೋಡು ಅಂಚಿನ ನಿತ್ಯ ಪೂಜೆ ಮಲ್ಪೋಡು ಇಡೀ ಗ್ರಾಮ ಸೇರೋಡು ಬಂಡದು ಅಂಚಿನ ಆ ಪುರ್ತದ ಪರಿಸ್ಥಿತಿ ಡಾರೆಗೆ ಅರೆಡ ಅಂಚಿನ ಸಾಮರ್ಥ್ಯ ಇತ್ತು ಜಗಲೆಡ ಮೆಗ್ಗೆಪಾಲೆನ ಗಂಡ ಅವೇನು ಬೊಕ್ಕ ಬೂಡುಗೆ ಹೋಯರ್ಗೆ ಸೀದಾ ಬೂಡುಗೆ ಹೋದು ಬೂಡುದ ಬಲ್ಲಾಡ್ರೆಡ ಈ ವಿಚಾರ ಪನ್ನಿಡ್ಬೇಕ ಅವು ಬೈದರ್ಲು ಬೋದೇರು ಪಂಡ್ ಪರ್ನಿಗಳು ಆಗುಲ್ ಬತ್ತಿನೇ ಕೊಂಚ ಕುರು ಬೋಡತ್ತ ನಿಗಲಿ ಕನಸಿಡ್ಬೋದು ಪಂಡದ ಅಂಚ ಮಲ್ಪ ಬೈದರ್ಲಿನ ನಂಬರ್ ಒಂದು ಗರಡಿ ಕಟ್ಟಾರೆ ಅಪ್ಪಣ ಏನು ಪಂಪಿನ ಬೈದರ್ಲಿನ ಒಂದು ಕಾಂದವರ್ನ ಒಂದು ನಾಡು ಐಕ್ ಮರ್ದಿನ ಕೂಡ ಮೊಗಲಿಗೆ ಬೇರೆ ಬೇರೆ ಕನಸಿಡ್ ಬತ್ತದು ಎಂಕುಲು ಬೋದಿನ ಕುರುವನು ಅರ್ನ ಆನೆ ಬಾಕಿಲ್ದ ಎಂಕುಲು ಬೂಡುದ ಆನೆ ಬಾಕಿಲ್ದ ಎಂಕುಲು ತೋಜದ ಎಂಕುಲು ದುಂಬಿ ಆದ ಆನೆ ಬಾಕಿಲ್ದ ಉಲಾಯ್ ಪೋತ ಐತ ಕುರು ಆನೆ ಬಾಕಿಲ್ದ ಉಂಡು ಬಂಡದು ತೋಜುಣಿಗೆ ಅವಕ್ಕ ಬಲ್ಲಾಡ್ರ ತೋನಾಗ ರಡ್ಡು ಆನೆ ಬಾಕಿಲ್ ರಡ್ಡು ಮಲ್ಲ ಏನಾನ್ ಪೇರು ಗುರುತಾತನ ಮನ್ಪಿನ ಆ ಪ್ರಕಾರ ಬಲ್ಲಾಡ್ರು ಬತ್ತದು ಈ ಗರಡಿನ ಮಾರ್ಪಳ್ಳಿ ಒಂಜಿ ಐನು ಗ್ರಾಮದ ಒಂಜಿ ಗುರ್ಕರ್ನ ಕಲೆನು ಅಂಜನೆ ಬಂಟ ಸಮಾಜದ ಕಲೆನು ಅಂಜನೆ ಬರ್ಕೆಡ್ ಬಿಲ್ಲಾವ್ ಸಮಾಜದ ಕಲೆನು ಪೂರ ಒಟ್ಟು ಮಲ್ತದು ಈ ಗರಡಿದ ಚಾಕಿರಿನು ಎಂಕಲ್ನ ಸಂಸಾರಗೂ ಕೊರದು ಗರಡಿ ಕಟ್ಟೆ ಪಂಪಿನ ಪ್ರತೀತಿ ಉಂಡು ಆ ನೀಡಿದ ಇನಿ ಮುಟ್ಟ ಗರಡಿ ಸಾಧಾರಣ ಜೀರ್ಣೋದ್ಧಾರ ಸಾಧಾರಣ 1934 ಒಂಜಿ ಬೈ ಹುಲ್ಲು ಪಾಡ್ದಿನ ಗರಡಿನ ಎಂಕಲ್ನ ಹಿರಿಯರಾಯನ ಮೇರೆ ಬೈಲೂರು ಕಾಳಪ್ಪ ಶೆಟ್ರು ಅರ್ನ ಮಾಮ ವಿಠಲ್ ಶೆಟ್ರು ಬಂಡದು ಆರವೇನು ಜೀರ್ಣೋದ್ಧಾರ ಮಲ್ತದು ಗರಡಿಗೆ ಒಡಿಲ್ ಪಾಡ್ದು ಬ್ರಹ್ಮ ಕಲಶ ಮಲ್ದೇರಿನ ಎಂಕಲ್ ಹಿರಿಯರ್ ಪನ್ಪಿನ ಪಾತೆರ ಐದು ಪಕ್ಕ 1976 ಬೈಲೂರು ಕಾಳಪ್ಪ ಶೆಟ್ಟರ್ನ ಕುರ್ಕಾರ್ ಮೇಡು ಈ ಕಂಪ್ಲೀಟ್ ಸಂಪೂರ್ಣ ಜೀರ್ಣೋದ್ಧಾರ ಅನ್ಪಂಡು ಎಂಕಲ್ ಅದಾಗ ಗಿಂಚು ಬಾಲೆ ಪಂಡ ಎಂಕೊಂಜಿ 5 ವರ್ಷ ಆ ಪುರ್ತರು ಆದ್ರು ಸಾಧಾರಣ ಹೆಂಗೆ ಗೊತ್ತುಂಡು ಅಂಚೆ ಐತೊಟ್ಟು ಬಾಕಿದ ಕುರ್ಕಾರ್ನಗುಲ್ಲ ಮತ ಸೇರ್ದು ಪೂರ ಇಡೀ 5 ಗ್ರಾಮ 74 ಐದು ಪಕ್ಕ 2002ನೇ ಇಸವಿಡ್ ನಮ್ಮ ಮಣಿಪಾಲ ಉದಯ ಅಲ್ಯೂಮಿನಿಯಂ ಇಂಡಸ್ಟ್ರಿದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಉದಯ ಮೇರೆ ನಮ್ಮ ರಮೇಶ್ ಎ ಬಂಗೇರ್ನ ಗುರ್ಕಾರ್ ಮೇಡು ಸಂಪೂರ್ಣ ಜೀರ್ಣೋದ್ಧಾರ ಅದು ಬ್ರಹ್ಮ ಕಲಶನ ಮಲ್ತ ಆ ನೀಡಿದ ಇನಿ ಮುಟ್ಟ ಪ್ರತಿದಿನ ನಿತ್ಯ ಪೂಜೆ ಅಂಚನೆ ಮಂಗಳವಾರ ಪೂಜೆ ಅಂಚನೆ ಚೌತಿ ಪೂಜೆ ಅಂಚನೆ ಪೂತ ಪೂಜೆ ವಾರ್ಷಿಕ ಅಂಚನೆ ಜನಕುಲ್ನ ಸೋಣಾರತಿ ಪ್ರತಿ ಮಂಗಳವಾರ ಸೋಣಾರತಿ ಪೂಜೆ ಅಂಚನೆ ಅಗೆಲ್ ಸೇವೆ ಅಂಚನೆ ಬೇತೆ ಬೇತೆ ರೀತಿಯ ಸೇವೆಯಲ್ಲಿ ಮತ ಐತೆ ಅಗೆಲ್ ಕುರ್ಪಿನ ಸೇವೆ ಪಂಚಕಜ್ಜಯ ಸೇವೆ ಅಂಚನೆ ವರ್ಷಗೂ ಡಿಸೆಂಬರ್ ಒಂಜಿ 14-15 ಹೆಚ್ಚಿನ 14-15 ಪಂಡ ದನ ತಿಂಗಳು ಪತ್ತನ ಸಂಕ್ರಾಂತಿದ ದುಬ್ನಾನಿ ಬೈದರ್ಲನ್ನ ನೇಮ ಒಂದು ಜನ ಇತ್ತೆ ಸಾಧಾರಣ ಇಡೀ ಊರದ ನಮ್ಮ ಪೂರ ನೆಟ್ಟು 14 ವರ್ಗಲ ಇಂಕುಲು ಒಟ್ಟಾದ ಅವೇನು ಒಂದು ಪೊರ್ಲುಡು ಸಾಧಾರಣ ಒಂಜಿ ಮಧ್ಯಾಹ್ನ ಒಂಜಿ 3,000-4,000 ಮುಟ್ಟ ಒಣಸಕ್ ಜನ ಅಂಚನೆ ಬೈಯಾಡ್ಲ ಒಂಜಿ ಕಮ್ಮಿ ಒಂಜಿ 2,000 ರೂಪಾಯಿ ಬೈಯಾಗ ಆಪುಡು ಅಂಚನೆ ಎಡ್ಡ ರೀತಿಡು ಇಂಕುಲು ಬೇತೆ ಪೂರ ಒಂಜಿ 14 ವರ್ಗದಗುಲ್ಲ ಸೇರೊಂದು ಪೊರ್ಲುಡು ಮುಲ್ತ ಒಂಜಿ ಕೆಲಸ ನಡ್ತೊಂದುಂಡು ಅಂಚನೆ ಎಂಕಲ್ಲ ಬೇತೆ ಕಮಿಟಿದ ಸದಸ್ಯರು ಗ್ರಾಮದಾಗಲು ಪೂರ ಅವೇ ಪನ್ನೆಲ್ಕ 14 ವರ್ಗದಾಗಲು ಪೂರ 5 ಗ್ರಾಮದಾಗಲು ನಡವಾಳಿ ಪೂರ ನಡತೊಂದು ಅಂಜನೆಕ್ ಒಂಜಿನ ಗ್ರಾಮ ಬೈಲೂರು ಅವಡಕ್ಕೆ 2ನೇ ಚಿಟ್ಪಾಡಿ 3ನೇದು ಕೊರಂಗ್ರಪಾಡಿ ಅಂಚನೆ 4ನೇ ಗ್ರಾಮ ಕೆಂತೂರು ಅಂಚನೆ ಬೊಕ್ಕ ಮಾರ್ಪಳ್ಳಿ ಈತು ಜನಕ್ಕೂ ಪೂರ ಒಗ್ಗಟ್ಟು ಗರಡಿ ಖುಷಿ ಆಪುಂಡು ದಾದ ವಾಹನ ಸಂಚಾರದ ಒಂಜಿ ಜಂಜಾಟ ಪುರ ದಾಲೆಜ್ಜಿ ಒಂಜಿ ಪುನಿಟ್ಟು ಬತ್ತದ ನಮ್ಮ ಗರಡಿಗೆ ಬೊಪ್ಪಿನಂಚಿದೆ ನಮ್ಮ ಪೊರ್ಲುಂಡತೆ ಅವೇನು ದೂರಿಗೆ ಒಂಜಿ ಖುಷಿ ಇತ್ತೆ ನಮ್ಮ ಈ ಒಂಜಿ ಮಾರ್ಪಳ್ಳಿ ಗರಡಿಗೆ ಬೈದರ್ಲು ಬತ್ತ ನೆಲೆಯೂರಿನಂಚಿತಿನ ಒಂಜಿ ಪೊರ್ಲ ಕಟೆನಿಕೆ ಏನೊಂದು ಬತ್ತಾರೆ ಅಂಚನೆ ಈ ಒಂಜಿ ಗರಡಿಡು ಡಿಸೆಂಬರ್ 14-15 ದನು ತಿಂಗೋಲ್ದ ಸಂಕ್ರಾಂತಿದ ದುಮ್ನಾನಿ ಒಂಜಿ ನೇಮೋತ್ಸವ ನಡಪುಡು ಆ ನೇಮೋತ್ಸವದಲ್ಲಿ ದಾದ ಮಾತ ವಿಶೇಷತೆ ಉಪ್ಪುಂಡು ಪನ್ಪಿನವೇನು ತೆರೆಯೊಂದು
ವಾರ್ಷಿಕ ನೇಮೋತ್ಸವ ಅವೇ ದಂತಿಂಗೊಲ್ದ ಸಂಕ್ರಾಂತಿ ದುಮನಾನಿ ಭಾರಿ ವಿಜೃಂಭಣೆ ಎಂಕುಲು ಇಡೀ ಐನು ಗ್ರಾಮದಾಗಲು ಒಟ್ಟಾದ ಸಂಬಂಧಪಡೇನ ಲೆಪ್ಪದಾಗಲು ಹುತ್ತುದಾಗಲು ಬರ್ಕೆದಾಗಲು ಪೂರ ಒಟ್ಟಾದ ಅಗಲೇ ದುಮ್ಮು ದಿವು ಒಂದು ಅಂಚನೆ ಸಮಿತಿನ ಎದುರು ಪಾಡೊಂದು ಪೊರ್ಲೋಡು ಕೆಲಸ ಒಂಜಿ ಭಾರಿ ಒಂಜಿ ನೇಮನಿಷ್ಠೆಡ್ ಕೆಲಸ ಒಂದು ಪೋಡು ಅಂಚನೆ ಅಗೆಲ್ದಾನಿ ಕಾಂಡೆ ನಮ್ಮ ಗರಿಡಿದ ಮನೆತನದ ಒಂದೇಟು ಅರಿಕಾಯ್ಪು ಬಿದಾಡ್ದು ಅವಡಕ್ಕ ಬೈದರ್ಲನ ಒಳ ಅರಿಕಾಯ್ಪು ಬರ್ಪುಡು ಅಂಚೆ ಬೈಯಾಗ ಮಧ್ಯಾಹ್ನಗೂ ಸಾಮಾನ್ಯ ಒಂಜಿ ಎಂಕಲೆಗೆ ಒಂಜಿ 10-100 ಜನದ ಒಣಸ ಆಪುಡು ಅಂಚನೆ ಬೈಯಾಡ್ಲ ಒಂಜಿ ಒಂದು ಅಗೆಲು ಪೂರ ಬಲಸನ ಕ್ರಮ ಆಯ್ನ ಇಡ್ಬೇಕ ಬೈದರ್ಲನ ಪ್ರಾರ್ಥನೆ ಆಯ್ನ ಇಡ್ಬೇಕ ಕೂಡ ಒಂಜಿ 300-400 ಜನತ ಒಣಸ್ತು ಹಾಪುಡು ಅವು ಆನಿ ಆಯ್ತು ಪೂಜೆ ಪುರಸ್ಕಾರ ಮುಂದಿನ ಇಡ್ಬೇಕ ಮರ್ದಿನ ಕಾಣೆ ಮಧ್ಯಾಹ್ನಗೂ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಹೆಚ್ಚು ಕಡಿಮೆ ಒಂಜಿ 3,000 ಜನ ಒಟ್ಟಾಪಣ ಒಂದ ಒಟ್ಟಾಪಣ ಅಂಚನೆ ಬೈಯಾಡು ಬೈದರ್ಲು ಜಪ್ಪುನ ಪೊರ್ತುಡ್ಲ ಬಂಡಾರ ಜಪ್ಪುನ ಪೊರ್ತುಡು ಭಾರಿ ಪೊರ್ಲುಡು ಅಂಚನೆ ಕಂಚಿಲ್ ಸೇವೆ ಭಾರಿ ವಿಶೇಷ ಉಂಡು ಅಂದು ಮಸ್ತ್ ಗ್ರಾಮದ ನಮ್ಮ ಐನು ಗ್ರಾಮದ ಕುಡುಕಟ್ಟು ಸೇರಿನ ಒಂಜಿ ಬಿಲ್ಲವ ಸಮಾಜದ ಜೋಕ್ಲೆಗ್ ಮುಲು ಕಂಚಿಲ್ ಪಣ್ಣ ಒಂಜಿ ಕ್ರಮ ಅವು ದುಂಬುಡುಂಜಿ ಪುರಾತನ ನೋಡ್ದುಂಜಿ ಬತ್ತಿನಂಚಿನ ಕ್ರಮ ಅವು ಪೊರ್ಲು ನಡ್ತೊಂದು ಕಂಚಿಲು ದಾಯಿಗೆ ಪಾಡುವೆರ್ ಐತ ಒಂಜಿ ಮಾಹಿತಿ ಕಂಚಿಲು ಪಂಡ ಕರಕೆ ಪಂಡ ಬ್ರಹ್ಮೇರೆಗೆ ಬೈದರ್ಲು ಅವಳು ಪಡುಮಲೆ ಬಡ್ದು ಪಂಜಾಬ್ ಹೋದು ಪಂಜಾಬ್ದಾಕಲು ಅವಳು ನಾಗ ಬರ್ಮೇರನ್ ಭೇಟಿ ಆಪೇರಿಗೆ ಆ ಪೊರ್ತುಡು ಅಗಲ ಅಪ್ಪೆ ಕಂಚಿಲ್ ಸೇವೆ ಕೊರ್ಪೇರು ಪಂಡ್ದು ಪಂತೆರಿನ್ಪಿನ ನಮ್ಮ ಹಿರಿಯರ ಪಂತಿನ ಪಾತ್ಯಾರ ಅವೇ ಪ್ರಕಾರ ಮೂಲು ಬಾಲೆಯನ್ನು ತೊಟ್ಟಿಲ್ ಪಣ್ಣಾಗ ಅವು ದುಂಬದ ಕಾಲುಡು ಒಂಜಿ ಗರೆದೆಲ್ಲದ ಒಂಜಿ ಪೊಡ್ಜಿ ಹೋಗ್ಬೋದು ಬಾಲೆ ತೊಟ್ಟಿಲ್ ಪಾಡೋಡು ಮಡ್ಡೆಲ್ದಿಂದಿ ಒಂದು ಪಂಡಂಗಲ ಕುಲಪುರ ಹೋಯ್ತೇರೆ ಅವು ಆದಾಗ ಯಾನಕ್ಕೆ ಬೈದರ್ಲೆಗೆ ಕಂಚಿಲ್ ಪಾಡ್ಪವೆ ಅಂಚೆ ಬೈದರ್ಲೆನಲ್ಲ ಅಂಚೆನೆ ನಾನು ಕಂಚಿಲ್ ಪಾಡ್ಪಲೆ ಅಂಗಣ ಆಡ್ಪಲೆ ಪಂಡ್ ಒಂಜಿ ದುಂಬುದ ಒಂಜಿ ಪ್ರತೀತಿ ಉಂಡು ಅಂಚ ಪೂರ ಜೋಕ್ಲೇನ್ ಹೆಚ್ಚಿನ ಜೋಕ್ಲೇನ್ ಕಂಚಿಲ್ಲ ಇತ್ತೆ ಪಂಡ ಕ್ರಮ ಆ ಒಂಜಿ ನಿಷ್ಠೆಡ್ ಒಂಥರ ಆಪುಜಿ ಪಂಡಿನ ಉದ್ದೇಶಡು ಆಯ್ನಾತ್ ಕಮ್ಮಿ ಆವೊಂದುಂಡು ಅಂಡ್ ಐಕ್ ಕಮ್ಮಿ ಅವರೇ ಬಲ್ಲಿ ಪಂಡದು ಆ ಒಂಜಿ ಮೂಲ ಸಂಸ್ಕೃತಿನಿ ಒರ್ಪೋಡ್ ಪಂಡದು ಎಂಕುಲು ಆಯ್ನಾತ್ ಗುರು ಕರ್ನಾಕುಲ ಪೊರ್ಮುದು ಪೂರ ಕಂಚಿಲ್ ಪಾಡ್ಲೆ ಬಾಲೆ ತೊಟ್ಟಿಲ ಪುರು ಬಾಲೆ ಪುಡು ಪುರು ಬಾಲೆಗ್ ಸೌಖ್ಯದ ಅಂತಿನಂಚಿತಿನ ಪೊರ್ತುಡು ಪುರ ಇಲ್ಲದ ಕಂಚಿಲ್ ಪಡ್ಪ ಅಂಚ ಮತ್ತೊಂಜಿ ಪರಕೆ ಪಂಪಿನ ಅಂತೇರಿ ಕೇಂದ್ರ ಇದೆ ಅಂಚ ಅವಳು ಒಂಜಿ ಆದು ಪುಡು ದೇವರಿಗೆ ಗೆತೊಂಡ್ರೆ ಆ ರೀತಿ ಇಡ್ಲಾರು ನಮ್ಮರ್ದು ಆ ಒಂಜಿ ಸೇವೆನ ಗೆತೊಂಬೇರಿಗೆ ಅಂಚ ಆಯ್ದ ಬಕ್ಕ ನೇಮ ಆನಿ ಬೈದರ್ಲ ನೇಮ ಜಪ್ಪುಡು ಪಕ್ಕ ಸಾಧಾರಣ ನಾವು ಒಂದು 2 ಗಂಟೆಗೆ ಬೈದರ್ಲು ದರ್ಶನೋಡು ಬೈದರ್ಲು ಪಿತಾಯ ಪರಿಪ್ನ ಲೈಕ್ ಅಂಗಣೋಗಿ ಜಪ್ಪುನ ಹೊರತು ಅದಾಗ ಒಂಥರ ನಿಶಬ್ದವಾದ ಪುಣಕ ಮುಂದು ಆ ಬೈದರ್ಲ ಕಾರ್ಣಿಕನದ ಅದನ್ನು ಗೊತ್ತುಜಿ ಇಡೀ ವಾತಾವರಣ ನಿಶಬ್ದ ಆದ ಪುಣು ಅಂಚನೆ ಆ ಪೊರ್ತುಡು ಅಂದಂದು 7 ಗಂಟೆ 7 ಗಂಟೆಗೆ ಭಂಡಾರ ಜಪ್ಪುಂಡು ಭಂಡಾರ ಜತ್ತದ ಹಾಕಿನೆ ಪರವೇರು ಅಲ್ಪನ ಭಂಡಾರ ಜಪ್ಪನ ಪರವೇರು ಭಂಡಾರ ಜತ್ತದಿಂದ ಹಾಕಿನೆ ಬಕ್ಕ 2 ಗಂಟೆ 1 ಗಂಟೆಗೆ ಮೀರು ಎಣ್ಣೆ ನೀರು ಕೊರ್ಪುಂಡು ಎಣ್ಣೆ ಕೊಟ್ಟು 2 ಗಂಟೆ ರಾತ್ರಿಗೆ ಸಾಧಾರಣ ಅದು ಉಂಡಾದ ಅಲ್ಪ ಪಿದ್ಯಾ ಬರ್ಪೇರು ಯಾರು ಪಿದ್ಯಾ ಬರ್ನ ಒಂಜಿ ಬಾರಿ ಒಂಜಿ ರಮಣ್ಣೆಡ್ ಬರ್ಪೇರು ಬರ್ಪಿನ ಪೊರ್ಲು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಬೈದರ್ಲು ನಾ ಟೈಮ್ ಬೈದರ್ಲೆ ಹೋದಾಗ ಬಂಡಾರ ಜಪ್ಪುನ ಒಂಜಿ ತೂವೆರೆಗೆ ಒಂಜಿ ಪೊರ್ಲು ಅದಾಗ ಪಂಡ ಆತ ನಿಶಬ್ದಲ್ ಒಪ್ಪುಂಡು ಜನಕುಲು ಪೂರ ಒಂಜಿ ಬೈದರ್ಲೆ ಬತ್ತೇರು ಪನ್ಪಿನ ಒಂಜಿ ನಂಬಿಕೆ ಏನದಿ ಒಂದು ರಡ್ಡು ಕೈಲ ಜೋಡ ಒಂದು ಮನಸ್ಸರು ಒಂಜಿ ದೇವರು ಬೈದರ್ಲೆ ಅಂದ ರಡ್ಡು ಕೈಲ ಆಟೋಮೆಟಿಕ್ ನಮ್ಮ ಜೋಡವ ಅತೆ ಆತ ನೇಮ ನಿಷ್ಠೆಡ್ ಪೂರ ಇತ್ತೇರ್ನ ಗ್ರಾಮದಾಗ ಒಂದೇ ತಗಲು ಚಾಕಿದಾಗಲ ಬೈದರ್ಲೆ ಬರ್ಪೇರೆ ಹೊರದ ಮಟ್ಟಗಾರ ಬತ್ತೇರಿಂದ ಊರು ಪೂರ ಆತು ಕ್ರಮೊಟ್ಟು ಪಂಡ ಪೂರ ವೆಜಿಟೇರಿಯನ್ ಪೂರ ತರಕಾರಿ ಒಂದು ಮಲ್ತದು ಸಾಧಾರಣ ಗುರುಕರ್ನ ಕುಲ್ಲಂಜನೆ 2 ಮಂದಿನ ಮಧುಮಾಂಸ ಪೂರ ಬಿಡ್ಪೇರೆ ಎಂಗುಲ್ದ ಗಡ್ಡೆಲ್ಲದಾಗಲ್ಲ ಒಂಜಿ 15 ಜನ ಬಿಡ್ಪ ಅಂಚ ಕಮಿಟಿ ತಗುಲ್ಲ ಬೈದರ್ಲೆನ ಕೆಲಸ ಉಂಡು ಒವೇ ಒಂಜಿ ಈರ್ನ ಮಾಂಸಾಹಾರ ಪೂರ ವೆಜ್ಜ ಮಲ್ತದು ತರಕಾರಿ ಬಿಡ್ಪೇರೆ ಶುದ್ಧಾಚಾರ ಇಲ್ಲ ಬೈದರ್ಲೆ ಬರ್ಪೇರಿ ಅದೇ ಆ ಒಂಜಿ ಫೀಲ್ ಆಪುಂಡು ನಮಕ್ ಗರುಡದಲೆ ಕಾರ್ ದಿವನಗನೆ ಇನಿಕ್ ಆ ಒಂಜಿ ಟೈಮ್ಗ್ ನಮ್ಮ ಬಂಡಾರ ಜಪ್ಪನ ಚಿತ್ತನ ಪೊರ್ತುಗು ಗರಡಿಗೆ ಪೋಯಂದ ಆ ಒಂಜಿ ನಮಕ್ ರೋಮಾಂಚನ ಆಪುಂಡು ಅಂಚ ಬಂಡಾರ ಜಪ್ಪನ ಪೊರ್ತು ಬಕ್ಕ 2 ಗಂಟೆ ರಾತ್ರಿಗೆ ಬೈದರ್ಲು ಒಂಜಿ ಬಿದೆ ಬರ್ಪಿನ ಪೊರ್ತು ಒಂಜಿ ಅದಾಗ ಒಂಜಿ ಬೈದರ್ಲು ರಿಯಲ್ ಬೈದರ್ಲು ಬತ್ತಿನ ಒಂಜಿ ಮನಸ್ಸು ನಂಗೆ ಒಂಜಿ ಒಂದು ಬರ್ಪುಂಡು ಭಾವನೆ ಬರ್ಪುಂಡು ಅದೇ ಎಂಕೆಲೆಗೆ ಸಾಧಾರಣ ಮಟ್ಟ ಆತಿನ ನಂಬಿಕೆ ಎಂಕಲ್ಡು
ಇದಾಗ್ಬಿಟ್ಟಾರೆ ಇಂಕಲ್ ಹಿರಿಯರ್ಲ ಮಲ್ತೋದಿ ಅದೇ ನಮ್ಗೆ ಹಿರಿಯರ್ ಮಲ್ದಿನ ಎಂಕ್ಲು ಒಂಚೂರು ಅಂಡಲ್ಲ ಏನು ಉಲ್ಲರ ಅನ್ನ ಅದು ಬನ್ನ ಇಂಕೆಲ್ಲವೇ ಬೈದೇರ್ಲು ಹೊರತ ಉಂಟು ಬಿದ್ದೆ ಬರ್ನಾಗ ಒಂಜಿ ಬೈದೇರ್ಲೆ ಬೋದಿನಿ ಮೊಗಲು ಒಂದೆಟ್ಟು ಬೋದಿನಿಂದ ಬೈದೇರ್ಲೆ ರಿಯಲ್ ಬೈದೇರ್ಲು ಬೋದಿನಿ ಭಾವನೆಡು ಉಂಟು ಹೆಚ್ಚಿನಾಗಲೇ ಉಂಟು ಗೊತ್ತಾಗ್ತದೆ ಅವೇ ನನ್ನ ದುಂಬುಗ್ಲ ಈ ಒಂಜಿ ಆ ಭಾವನೆ ಆ ಕಲೆ ಕಾರ್ಣಿಕ ಈ ಜಾಗಡು ವಾರಾಣಿಗಳೋಡು ಬರ್ತದ ಚೌಟೇರ ಬಾಕ್ಯಾರು ಮಾರ್ಪಾಳಿದ ಚೌಟೇರ ಬಾಕ್ಯಾರು ನೆಲ ತೆರನೆಗೆಲ್ಲ ಬಂಡ ಅಂಡ ನನಮಿತ್ತುಗಳ ಒಂದೇ ಕಲೆ ಕಾರ್ಣಿಕನು ಬೊರ್ಲುಡು ದೇವರೇ ಸೂರ್ಯ ಚಂದ್ರ ಕಾಲ ಮುಟ್ಟಲ್ಲ ಈಗಲ್ಲ ನಂದ್ರೋಡು ಬಕ್ಕಲ್ಲ ಬೊರ್ಲುಡು ನಡಬುಡೋದು ಬೋಡು ಅನ್ಪಿನ ಒಂಜಿ ಭಾವನೆ ಅಂಚೆನೆ ಎಂಕಲೊಂಜಿ ದೇವರ ಬೈದೇರ್ಲಡು ಪ್ರಾರ್ಥನೆ ಪಂಡಲ್ಲ ಅವೇ ಅನ್ಪಿಟ್ಟು ಸೂರ್ಯ ಚಂದ್ರ ಕಾಲ ಮುಟ್ಟಲ್ಲ ಇಡೀ ಐನ್ ಮಾಗನೆಲ್ಲ ಎಡ್ಡೆ ಮಲ್ ನಡಪುಟ್ಟು ಕೊಡ್ದು ಎಡ್ಡೆ ಮಲ್ ರಕ್ಷಣೆ ಮಲ್ತು ಕೊರ್ಲಿ ಭಕ್ತರಿಗೆ ನಲ್ಲ ಬರ್ಪಿನ ಒಂಜಿ ಮನಸ್ಸಿಗೆ ಒಂಜಿ ಇರು ಬೊಗ್ಗುದು ಎಡ್ಡೆ ರೀತಿ ನಾಲ್ಪೋಡು ಅಂಚೆನೆ ಗ್ರಾಮ ದೇವರೆಲ್ಲ ಇರ್ಬೋದು ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರು ಅಂಚೆನೆ ನಾಗದೇವರನ ಅನುಗ್ರಹ ಪ್ರಕರಡು ಪ್ರಾರ್ಥನೆ ಮಲ್ಪನಾರೆ ಎನ್ನದೇ ಆಗಲಿ ಅನ್ಬಿಟ್ಟು ಮಲ್ತದ್ ಮಲ್ಪುಡು ಅಂಚೆ ಅದು ಬನ್ನಾಗ ಅವೇ ಕಲೆ ಕಾರ್ಣಿಕ ಪಿರವುಗಳ ಒರಿಯೋಡು ಪ್ರತಿ ಊರು ಬೈಲುವಾರು ಚಿಟ್ಪಾಡಿ ಕೊರಂಕ್ರಪಾಡಿ ಕೆಂಪತೂರು ಮಾರ್ಪಳ್ಳಿ ಊರುಗಳ ಒಂದೊಂದು ದೇವಸ್ಥಾನ ಉಂಟು ಅಂಡ ಈತ ಊರದಗಲಿಗೆ ಎಂಕಲ್ಲ ಒಂಜಿ ಇಡೀ ಐನು ಮಾಗಡದಗಲಿಗೆ ಒಂಜಿಗರಡಿ ವಿಶೇಷ ಮಾತೆರ್ಲ ಮಾತೆರ್ಲ ಬರ್ಪೇರ ಕಲೆ ಕಾರ್ಣಿಕದ ಬಗ್ಗೆ ಎರಡಲ್ಲ ಪಂತಿನ ಒಂಜಿ ಕಲೆ ಕಾರ್ಣಿಕ ಬಂಡ ಅವೇ ಮೂಲು ಕಲೆ ಕಾರ್ಣಿಕ ಬಂಡದಾಗಲ್ಲ ಎಂಗಲ್ಲ ಹಿರಿಯರು ಪನ್ನಾಗ ತೋಜದ ಮಸ್ತ್ ದೇ ಬಂಡ ಒಂಜಿ ಆಗಲು ಬುಳೆಕ್ ಈತ ಈ ಕೃಷಿಕ್ ಆಗಲು ಮಸ್ತ್ ಒತ್ತು ಕೊಡ್ತೀನಿ ಹಾಕೊಂಡು ಈತ ಅವರಿ ಕೃಷಿಕರ ಬರ ನಮ್ಮ ದುಂಬದ ಒಂಜಿ ನಮ್ಮಗಲೆ ಪೂರ ಒಂಜಿ ಬೇಸಾಯ ಕೃಷಿ ಬದುಕದಿನ ಆಗಲು ಐಟದ ಕಂಡೊಡುತ್ತೆ ಈ ಬೆನ್ನಿ ಕಂಡೊಡುತ್ತೆ ನಲ್ಲೆ ಅಂಡ ಬೈದರ್ಲನ ಪ್ರಸಾದ ಪಾಡಿಸೋದಕ್ಕೆ ಆ ನಲ್ಯ ಮತ್ತೆ ಒಡೆಬೋಪುಡು ಅವು ಇನಿಕಲ ನಡ್ತುಂಡು ಉದಾಹರಣೆ ಮೇರೆ ಎಂಗಲ ಅಧ್ಯಕ್ಷರನ ಅವ್ರ ಮಲ್ಲ 10 ಕೊಯ್ಲು ಕಂಡೋಡು ಒಂದ್ಸರ್ತಿ ಇಡೀ ಕಂಡ ನಲ್ಯನೆ ಬೊಕ್ಕ ಮೂಲ್ ಬತ್ ಕಂಟಿನ್ಯೂ ಇತ್ತು ಮೂಲ್ ಬತ್ತದ ಮಗಲ ಅಮ್ಮ ಬತ್ತದ ಅಜ್ಜಿ ಬತ್ತದ ಪ್ರಸಾದ ಬತ್ತ ಪಾಡಿಬೇಕ ಮಗರ ವರ್ಷ ಒಂಜಿ ಒರಿಯ ಒಂಜಿ ನಲ್ಯ ಒಂದು ಇಂಚ ಪಾಯಿನ ಘಟನೆ ಅಂದಂದು ಅವತ್ತ ಒಂದು ಬೇತೆ ವಿಚಾರ ಕಣ್ಣಾರೆ ಆತಿನ ಒಂಜಿ ಘಟನೆ ಬೊಕ್ಕಲ ಅಂಚನೆ ಸವಾರಿ ತಿನ್ನೊಂದಿನ ಬ್ರಹ್ಮರ್ನ ಪೂರ ಊರ್ದಗಳು ಪೂರ ತೂತಾರೆ ನಮ್ಮನ ಉಳ್ಳ ತೂತಾರೆ ದಪ್ಪರೆ ಪೋನಾಗ ದಪ್ಪರೆ ಗೊಬ್ಬರ ಒಂದು ಒಂದೊಂಜಿ 35 ವರ್ಷ ದಪ್ಪರೆ ಪೋಯಿನ ಪೊರ್ತುಡು ಪೊತ್ತುಡು ಅವಳು ನಾಗನ ಬೆರ್ಮೇರ್ನವಳು ಸರ್ ದೇವರು ಉಂತುದಿನಿ ಪುಣ್ಯಮದಾನಿ ನಮ್ಮ ಎನ್ನ ಪಲಯ ಮಗಳು ಎರ್ಲೆನ್ 11 ಇಡೆ ಬೈದೇರ ಪುಲ್ಲರ ಕಾಂಡೆ ಬೈದಿನಿ ಗಡಿ 2 ಗಂಟೆ ಉಂತುದನು ದುಮ್ನಾನಿ 2 ಗಂಟೆ ಉಂತುದನು ಟೈಮಿಂಗ್ ಮಿಸ್ ಆದ 4 ಗಂಟೆ ಪಂದು 2 ಗಂಟೆಗೆ ಬೈದಿನಿ ಅಂಚ ಗಡಿಯಾರ ಒಂದು ದಿನ ಇರ್ದಾವರೆ ಇತ್ತು ಪುರ ಐನಿ ಮಗಳು ಬೇಗ ಬತ್ತೆ ಕಲಡು ಗಡಿಯಾರ ಕೋರಿಕಿಲೆ ಪುನು ಪುರ ಒಂಜಿ ಟೈಮಿಂಗ್ ದುಮ್ಮ ಕಲಡು ಎರಡು ದಿನ ಕೋರಿಕಿಲೆ ಪುನ ಅವು ಮಿಸ್ ಆದ ಕೋರಿಕಿಲೆ ಮಿಸ್ ಆದ ಆಗಲೇ 4 ಗಂಟೆ ಕೋರಿಕಿಲೆ ದಿನ ಇಂಚ ಕೋರಿಕಿಲೆ ದಿನ ಇಂಚ ಮಗ ಅದೇ ಬರ್ಪಿನ ಉಪ್ಪು ಅದೇ ಬರ್ಪಿನ ಯೋಗ ಬಂಡೆ ಕೋರಿಕಿಲೆ ದಿನ ಕಾದು ಮಗಳು ಏರು ಬಿಡೊಂದು ದಪ್ಪರೆ ಸುಗ್ಗಿದ ಕಂಡ ದಪ್ಪರೆ ಎಂದು ಓದಿ ಬರ್ನಾಗ ಅಲ್ಲಿ ಆಗಲ್ಲ ಬ್ರಹ್ಮೇರ್ನ ನಾಗನ ಗೋಪುರ ಒಂದುಂಟು ಚೌಟಾರೆ ಬಾಕ್ಯಾರ ಅಲ್ಲಿ ಅವು ಸರ್ತ ಹೊಸದು ಒಂಜಿ ತೋಜು ಬದಿನ ಕೊಂಡಿಗೆ ಸುಮಾರು ಏರು ದೇವ್ರೆ ದಪ್ಪರೆ ಬರ್ನ 7 ಮಧ್ಯಾಹ್ನ ಒಬ್ಬರ ಉಪ್ಪೇರು ಬೊಕ್ಕ ಬೇತೆಗಲ್ಲ ಊರ್ದಾಗಲ್ಲ ಬರ ತೂತೇರಿಗೆ ಬೈದರ್ಲವೇ ಬೊಕ್ಕ ಮೊಗಲು ಒಂದಾಂಡ್ ಬೊಕ್ಕ ಕೂಡ ಇಲ್ಲ ಬತ್ತುವನ್ನ ಗಂಟೆ ಆಯ್ತು ಜಾದಾಗ ಮೊಗಲು ಏರ್ಲೇಡಸ್ರದು ಬಂತ ಕೋಡ್ಗೆ ಏರು ಜಾನುವಾರು ಪನಗ ಏರು ಪನಗ ಭೂತ ಗೀತ ಅವಡು ಏರು ತಾಯ್ತಲ್ ಬರ್ಪುಜಿ ಧೈರ್ಯ ಜಾಗಲ್ಲ ಒಂಜಿ ವಾಡಿಕೆ ಪುರ ಅಂಚೆ ಅದು ಏನೆಲ್ಲ ಕೈತಲ್ ಮೊಗಲಿ ಬೋಜಿ ಅದೇ ಅವೊಂಜಿ ನಿದರ್ಶನ ಕನ್ನಡ ತೂತಿನ 35 ವರ್ಷದ ದೇವರಿಗೆ ಅಗೆಲ್ ಕೊರ್ನಂದಂಡ ಅವು ಏನೆಲ್ಲ ಆಪುಂಡೆ ಅಗೆಲ್ ಬಾರಿ ಪಸಂದ ಪೋಯರ್ಸ್ ಒಂಜಿ ಅಗೆಲ್ ಕೊರಿಯರ್ ಅಗುಲು ಅಗೆಲ್ ಕೊರ್ನ ಉದ್ದೇಶ ಏನ ಪಂಡಾಗ ಅಗುಲು ಮೂಲು ಏನೋ ದರ್ಶನ ಒಂದಿತ್ತನಿ ಬೈದ್ಯರ್ಲು ಅದಾಗ ಚರ್ಚೆ ಅಂಡಿ ಆಗಲಿ ಮಸ್ತ್ ಚರ್ಚೆ ಅದು ಅಗಲ ದನಿಕಲು ಜತ್ತನ್ ಪೋಯರಿಗೆ ಪಣ ಸೆಟ್ಟೆನಗುಲು ಅದ ಮಗುಲು ಪೂಜಾರ್ನಗುಲು ದನಿಕಲಿಜೆ ಎಂಕುಲ್ಲ ಜತ್ತನ್ ಪೋಪನ್ ಪೋಯರಿಗೆ ಪೋದು ಆಗಲೇ ಸುಮಾರ ಕಷ್ಟ ನಷ್ಟ ಬೇಯ್ಪೈನ ಹರಿಪಾಂಡ ಅವು ಬಾರ ಅಂಡಿಗೆ ಬೊಕ್ಕಾಗಲ್ನ ಪೂರ ಕೆಲವು ಕಷ್ಟ ನಷ್ಟ ಬರ್ತೀನಿ ಅಂಚ ಪೋಯರ್ಸ ಬತ್ತು ತಪ್ಪು ನಟದು ಅಗೇಲ್ ಒಂಜಿ ವರ್ಷ ಅಗೇಲ್ ಪಾಡ್ದು ಅಗುಲ್ ಬಕ್ಕ ತಪ್ಪು ನಟದು ಎಂಕುಲ್ಲ ಅಂಚ ಮಲ್ಪೂಜ ಅಂಚ ಬಂಡದು ಒಂದು
ತಿನ್ನ ಎಂಕಲ್ಲ ಎದ್ದುಡಿ ಮದಿ ಪೋಯ್ ವರ್ಷ ಆತಿನ ಪೋಯ್ ವರ್ಷ ಅಂಚ ಬೈದೇರ್ಲು ಬಂಡರಿ ನಿಗುಲು ಅಗುಲ್ ಬಂಡರಿ ಎಂಕುಲು ಇಂಚೆನೆ ಅತ್ತೆ ಹಿಸ್ಟ್ರಿ ಆನೆ ಕಲೆಪೆ ಇಂಚೆ ಇಂಚೆ ಬಂಡ ಬೊಕ ಅಂದು ಬಂಡರಿ ಅಂಚ ಮುಲ್ಪರ್ದೆ ಅವು ಪ್ರಶ್ನೆ ಬರ್ತಂಡು ತೋಜಿದ ಬರ್ತಂಡು ಅವು ಬಂಡ ಅದಾಗ ಮತ ಒಂಜಿ ಮಾನ ಮರ್ಯಾದೆಗೆ ಮತ ಪಾರಿ ಉಂದತೆ ಒಂಜಿ ಬರೀ ಒಂದು ಒಂಜಿ ಗುರುಕಾರ್ ಮೆತಿ ಕೊಡು ಐತೆ ಗುರುಕಾರ್ ಮೆತಿ ಕೊಂಡು ನಾಳೆ ಕೆಲವರು ಬಿಡ್ಸಿ ಬಂತು ಒಬ್ಬರ ನೇಮನೆ ಸ್ಟೇಡ್ಕೊಂಡು ನೋಡು ಟೈಮ್ ಹಿಡ್ ಪೋಡು ಹಿಂದ್ ಬಂಡದು ಅದ ಒಂಜಿ ಗುರುಕಾರ್ ಮೇ ಬೋಡದು ಮಸ್ತ್ ಮಸ್ತ್ ಮತ ಚರ್ಚೆ ಮತ ಗಲಾಟ ಒಂದು ಅಂಚ ಈ ಗುರುಕಾರ್ ಮೇದ ವಿಷಯ ಒಂಚೂರು ಆಗಲೊಟ್ಟು ಮಗುಲ್ಲ ಪೋಯ ಅಂಚ ಅಗುಲ್ ಪೋಯಿನ ಅಗುಲ್ ಬೇತ ಗರಡಿಗೆ ಸೇರುಂಡೆ ಮಗುಲ್ ಕುಲತಗಲಗೆ ಜಾಸ್ತಿ ಸೇರುಂಡೇರು ಸೇರಿ ಸದ್ ಮಗಲೆ ಓಲ್ಲ ಬರ್ಕತ್ ಬತ್ತಿಜಿ ಅಂಚ ಬಸ್ಸಿನ ಮುಟ್ಟಿನ ಓಲ ಇತ್ತಿಜಿ ಬೊಕ್ಕ ನಮ್ಮಲ ಉದಾಹರಣೆ ಉಂಟು ನಮ್ಮ ಇತ್ತೆ ಕಿಂಜ ಅಂಗಡಿ ಮಲ್ತಂದುಲ್ಲ ದಾಲ ಇಟ್ಟು ವ್ಯತ್ಯಾಸ ಆಯ್ಕೊಳ್ಳೆ ಬೈದೇರ್ಲ ಇರ್ನ ಈತ ಸೇವೆ ಮಲ್ಪ ಆನಿ ಎಂಚಿನ ಜಿಲ್ಲೆಂಕ್ ಎಡ್ಡೆ ರಿಸಲ್ಟ್ ಬೊಕ್ಕ ಯಾನಿತ್ತು ಒಡೆ ಪೋನಲ್ಲ ಎಂಕ್ ನೀ ಕನೋಟ್ಲ ಬೈದಿತ್ತಂಡು ನಿನ್ನ ಬೆರಿಸ ಯಾನುಲ್ಲ ಏನೋ ಬೊಡ್ಡ ಏನಡ ಸತ್ಯ ಒಂಜಿ ಟೈಮ್ ದಾಲ ಇತ್ತಿಜಿ ಆ ಇನೀಕ್ ಬೈದೇರ್ಲ ಸೈಡ್ ಏನಲ್ಲ ಒಂಜಿ ವರ ಜಪ್ಪುನ ಒಂಜಿ ಧೈರ್ಯ ಉಂಟು ಏತು ದೊಡ್ಡ ದಾಂಡಲ ವರ ಬೈದೇರ್ಲೆದ್ದು ಮಲ್ಪ ಏತು ದೊಡ್ಡದಲ್ಲ ಅಂಡಲ ಒಂಜಿ ಇತ ವಸ್ತು ದೆತ್ತ ನೋಡಂದ ಇತ ವರ ದೆತ್ತೊಂಡ್ರೆ ಒಂಜಿ ತಾಕತ್ತುಂಟು ಧೈರ್ಯ ಉಂಟು ಬೈದೇರ್ಲೆ ನಮ್ಮ ಬೆರಿ ಸಾಯ ಉಲ್ಲೇರ್ ಬಂಪಿನ ಜಾತಿ ಅವು ಪೂರ ನಿಗಲ್ನ ಒಂಜಿ ಸ್ವಂತ ಅನುಭವದ ಪಾತ್ರ ಅವೇ ಬಂಪಿನಿ ನಮ್ಮ ನನೋರಿ ಪಂತಿನ ಕೇಂದಿನೇ ಬೇಡದಲ್ಲ ನಮ್ಮ ಕಾತಿನ ಅನುಭವ ಅವು ದೇವರನ ಒಂಜಿ ಇರುವಿಕೆಯನ್ನು ನಮಕ್ ತೋಜಾದ ಕೊಡ್ಕೊಳಿಗೆ ಅವು ಸತ್ಯ ಪಾತ್ರ ನಮ್ಮ ಬೈದೇರ್ಲು ಬಣ್ಣ ಬ್ಲೈಂಡ್ ಕಣ್ಣು ಮುಚ್ಚಿದ ನಮ್ಮುಂಡ ಉಲ್ಲೇರ್ ಬೊಕ್ಕ ದಾದ ಮಲ್ಪೇರಿಯ ಎಂಕದಾಲ ಆಪುಜಿ ನಮ್ಮ ಕಣ್ಣು ಮುಚ್ಚಿದ ಮಲ್ತಂಡು ಅವು ನಮ್ ಖಂಡಿತ ಆಪುಂಡು ಆತಂಡು ಅದೇ ಇತ ಏನಿತ ಒಂಜಿ ದಿನ ವಿಶೇಷತೆ ದಾಯಗಂದ ಪನ್ನ ನಾಗರ ಪಂಚಮಿ ಅಂಚನೆ ಸೋಣ ಸಂಕ್ರಾಂತಿ ಒಟ್ಟಿಗೆ ಬೈದಂಡು ಆ ಸೋಣ ಸಂಕ್ರಾಂತಿ ದಿನೊಟ್ಟು ಎನ್ನ ನಿಕಲಿ ಒಂಜಿ ಗರಡಿಗೆ ಪಡಾದಾರೆ ಇಂದತ ಒಂಜಿ ವಿಶೇಷತೆ ದಾದ ಪನ್ನೆ ಪಂಚಕಜ್ಜಾಯ ಸೇವೆ ಪಂಡರ್ ಎಂಕಲ್ ವಿಶೇಷತೆ ಆ ದಾದ ಬೈದೇರ್ಲ ಲೆಪುಡಾಯಿನಿ ಅವು ಒಂಜಿ ಎಂಕಲ್ ಒಂಜಿ ನೆವನ ಎಂಕಲ್ ಲೆಪ್ಪು ನೊಂದು ಅಂಡ್ ಅರೆಗಿನಿತ ದಿನ ಒಂಜಿ ಬರೋಡುತ್ತು ನೀರು ನಿಗಲನ ಪರವರ್ದಾಗಲ ಇಡೀ ಪೊಡುತ್ತುಂಡು ಅಂಚೆ ಅದು ಪಕ್ಕ ದಾದನ ನಾಗರ ಪಂಚಮಿಲ್ಲ ಈ ಸಂಕ್ರಾಂತಿ ಇಲ್ಲ ಸಾಧಾರಣ ಮಟ್ಟಡು ಎಂಕಲ್ನ ಈ ಜಡಿತಿನಗಲ ಎರೆಗಲ ಒಂಜೇ ದಿನ ಬೋದಿನ ಅಂದ ಏತೋ ವರ್ಷ ಬಿರಾಡ್ ವಲ್ಲ ಬತ್ತುಪು ಎಂಕಲ್ನ ಈ ತಲೆ ಮಾಡಿ ಸಾಧಾರಣ ಮಟ್ಟಡು ಎಂಕಲ್ ಅಮ್ಮ ಅಜ್ಜಿನಗಲ್ ಬಂಪಿನಗಲ ಎಂಕಲೇ ಬೋದಿನ ಗೊತ್ತುಜ್ಜಿ ಅಂಡ ಏಳು ಬೋದಿನ ಭಾರಿ ಮಲ್ಲ ವಿಶೇಷ ಎಡ್ಡೆ ದಿನ ಬೊಕ ಇರೆಗಲ ಇನಿ ಒಂಜಿ ಇಡೇ ಬರ್ಬಿನ ಒಂಜಿ ದಾದ ಒಂಜಿ ಬೈದರ್ಲನೆದಲ್ಲ ಯೋಗತ್ತುಂಡು ಅಂಚೆ ಅದು ಬೇರೆ ಬೋದಿನ ಭಾರಿ ಒಂಜಿ ಸಂತೋಷ ಎಂಕಲೆಲ್ಲ ಇಡೀ ಗ್ರಾಮ ಇಡೀ ಒಂದು ತೆಗಲಲ್ಲಿ ಭಾರಿ ಖುಷಿ ಅಂಚೆ ಬೊಕ್ಕ ದಾದನ್ನಾಗ ವಿಶೇಷ ಬಣ್ಣಗ ಎಂಕಲ ಮೂಲ ಪದ್ರಾಡು ಸಂಕ್ರಾಂತಿಲ್ಲ ಮಸ್ತ್ ಜನಪುರ ಬರ್ಪೇರು ಭಾರಿ ವಿಶೇಷ ಉಂಡು ಎಡ್ಡೆ ಪುರ ಒಂದು ಅಪ್ಪನ ಮಧ್ಯಾಹ್ನ ಮುಟ್ಟ ಓಪನ್ ಉಂಡು ಬೊಕ್ಕ ಪ್ರತಿ ನಿತ್ಯ ದಿನಲ ಪೂಜೆ ಉಂಡು ಬಾಕಿಲ್ಗೆಲ್ಲ ದೀಪೇರು ರಡ್ನೆ ಪಕ್ಕದ ಅದನ್ನು ಸೋನುಡು 4 ಮಂಗಳವಾರ ಬರಡು 5 ಮಂಗಳವಾರ ಬತ್ತನಲ್ಲಿ ಇದಂಜಿ ಹೊಸ ಸಿಸ್ಟಮ್ ಎಂಕಲ್ ಮುಲ್ಮಲ್ದ ಒಂಜಿ ಸೋಣಾರ ತಿಂದದು ದುಂಬುತ್ತುಜಿ ಇತ್ತೆ ಪುರ ಆಲ್ಪೇರೆ ಒಂದು ಸುಮಾರು ಜನ ಬರ್ಪೇರು ಅವೊಂಜಿ ಭಾರಿ ವಿಶೇಷ ಐತೆ ಅಂದ್ ಸುಮಾರು ಜನ ಬರ್ಪೇರು ಹಣ್ಣು ಗೈ ಮಲ್ಪೇರೆ ಐಕ್ ಸೋಣಾರ್ತಿಕ್ ದೇವಿನ ಒಂಜಿ ಚೀಟಿ ಮಲ್ತದ್ದು ಮಲ್ಪುಂಡುತ್ತೆ ಒಂಜಿ ಒಂಜಿ ಜನಕುಲೆ ಪರ್ಯಾಸ ನೋಡಕಲ್ಲ ಅಗಲ ಮಲ್ಪುನ ಒಂಜಿ ಒಂದೇಟು ಅಗಲ ಆ ಒಂಜಿ ಕಾರ್ಯ ಎಲ್ಲ ಜಯ ಅದು ಅದು ತಿನ್ನಟ್ಟು ಭಕ್ತಿಯರ್ನ ಜಾಸ್ತಿ ಬರೋದು ಉಪ್ಪುಂಡು ಬೊಕ್ಕ ಜನಗಳೆಲ್ಲ ಒಂಜಿ ಭಾರಿ ಖುಷಿ ಆತಂಡು ಅವು ಒಂಜಿ ವಿಶೇಷ ಸೋ ನೋಡುತ್ತೆ ಬೊಕ್ಕ ಅವೇ ಪ್ರತಿ ಪದ್ರಾಡು ಸಂಕ್ರಾಂತಿಲ ಬಾಕಿಲಿಗೆ ಎತ್ತದು ಪೂಜೆ ಆಪುಂಡು ಎಡ್ಡೆ ಪೂಜೆ ಆಪುಂಡು ಬೊಕ್ಕ ಪೂರಗಲ ಒಟ್ಟಾಪೇರು ಬರ್ಪೇರು ಪೂರ ಬೊಕ್ಕ ಪೂರದ ವರನೆ ಬರ್ಪೇರಂದು ಜಿ ವರ ಬತ್ತು ಒಂದು ಬೇರು ವರ ಬೇತೆ ಬೇತೆ ಆಗಲಾಗಲ್ಲ ಯಾತ್ರಿ ಕಾರ್ಯ ಆಪುಂಡು ಕಸು ಬಿಡುಪೇರು ಕೆಲಸ ಹುಡುಪೇರು ಪೂರ ಅಂದ್ ಒಂದು ನಮ್ಮ ಪಂಚಕಜ್ಜಾಯ ಸೇವೆ ಅವು ಪಂಚಕಜ್ಜಾಯ ಸೋನ ತಿಂಗೊಳ್ಳು ಅವೇ ಪಂಚಕಜ್ಜಾಯದನ್ನಾಗ ಒಂಜಿ ದುಂಬುಡ್ದುಂಜಿ ಸೋನೋಡು ಒಂಜಿ ಭಾರಿ ಮಲ್ಲ ವಿಶೇಷ ಬೈದರ್ಲಿಗೆ ಸೋಣ ಸಂಕ್ರಾಂತಿ ಭಾರಿ ವಿಶೇಷ ದಿನಟು 14 ವರ್ಗದಾಗಲ್ಲ ಬತ್ತದು ಒಂಜಿ ಪಂಚಕಜ್ಜಾಯ ದೀಪಯರು ಒಂಜಿ 14 ವರ್ಗ ಅಂದು ದುಂಬುದಾಗಲ ಒಂಜಿ ವಾಡಿಕೆ ಉಂಟು ಗಾದೆ ಉಂಟು ಈ ದೈವದ ಒಂದು ಮಲ್ಪನಲ್ಲ ಒಂಜಿ 14 ಒಂದು ಕಟ್ಲೆನ್ ದುಂಬುದ ಕಾಲೋಡು ಸೋಣ ಸಂಕ್ರಾಂತಿಗೆ ಈ ಬೆನ್ನಿದಾಗಲು ಪೂರ ಒಂಜಿ ಮುಡಿ ಕಟ್ಟದು ದೀಪಿನಿ ಅವೇನು
ಈ ಸೋಣ ಸಂಕ್ರಾಂತಿ ದಾನಿ ಕೊರೋಡು ಅವು ಸೋಣ ಸಂಕ್ರಾಂತಿಗೆ ನಾನು ಎಲ್ಲ ಚೌತಿ ಪೂಜೆಗೂ ಆಯ್ತ ಕುರ್ಲು ಒಂದು ಪೊದ್ದುಲ್ ಮಲ್ತದ್ದು ಮಲ್ಪೆರೆ ಉಂಡು ಏನು ಪುರ ದುಂಬುಡುತ್ತುಂಡು ಮಲ್ಲ ಮುಡಿ ಎಲ್ಲಿ ಆಗಲ್ಲ ಅನುಕೂಲ ಪ್ರಕಾರ ಅವೊಂಜಿ ಮುಡಿ ಕೊರ್ಪಿನ ಒಂಜಿ ಪೊರ್ಲು ಬಾರಿ ಒಂಜಿ ಕ್ರಮ ಹತ್ತುಂಡು ಬಾರಿ ಜನ ಕೊರೊಂದು ಬೆನ್ನಿದಾಗ ಬೈದೇರ್ಲೆಗ ಒಬ್ಬಕ್ಕ ಮುಡಿ ಕಟ್ಟದು ತಿಂದಂಡ ಪಕ್ಕ ಐಕ್ ಮೂಲ ಪಂಚಗಜ್ಜೆ ಮಲ್ತ ಬೆನ್ನಿಡ್ದಲ್ಲ ತಪ್ಪಾತ ದಲ್ಲ ತಪ್ಪು ದೋಷ ಇತ್ತಿಂಡಲ್ಲ ಒಂಜಿದೆ ತಪ್ಪು ದೋಷ ಕಂಡದ ಬೇಲೆ ಮಲ್ಪನಾಗ ಭೂಮಿಡ್ದಲ್ಲ ಹೆಚ್ಚು ಕಮ್ಮಿ ಆದುಕೊಂಡು ಹತ್ತದ ಒಂಜಿ ಏರುಕುಲೆಗ ಹಾಕೊಂಡು ಜಾನುವಾರು ಬಾಯಿ ಬರೋದಿನ ಪಂಚಗಜ್ಜೆ ಒಂಜಿ ಬೈದರ್ಲೆಡ್ ಒಂಜಿ ಶಮಕ್ಕೆ ಒಂಜಿ ಅಂದ್ ನಮ್ಮದೇ ದೇವಸ್ಥಾನ ನೋಡಿ ಅದೆಲ್ಲ ಮಲ್ಪ ಅಂಡ್ ಬೈದರ್ಲೆಡ್ ಸೋನ ತಿಂಗಳು ಭಾರಿ ವಿಶೇಷ ಬೈದರ್ಲೆಡ್ ನಾನು ಪರ್ಬಪುರ ಶುರುವಾಪಿನಿ ಅವಳ ಈ ಸರಿ ನಾಗರಾಂಚಮಿ ಒಟ್ಟಿಡು ಬರೋದು ಭಾರಿ ವಿಶೇಷ ದಿನ ನಮ್ಮ ಹಿಂದೂಲೆಗ್ ಸಾಧಾರಣ ಮಟ್ಟ ಭಾರಿ ವಿಶೇಷ ದಿನ ಸರಿ ಅಂಚನೆ ನಮ್ಮೊಟ್ಟಿಗೂ ಈ ಒಂಜಿ ಗರಡಿದ ಕಾರ್ಯದರ್ಶಿ ಆಯ್ನಂಚಿತ್ತಿನ ಅಶೋಕ್ ಕುಮಾರ್ ಉಲ್ಲೇರು ಈ ಗರಡಿದ ಬಗ್ಗೆ ಒಂಜಿ ರೆಡ್ ಪಾತೆರೆ ಬನ್ನಿ. ಈ ಗರೋಡಿ ನಮ್ಮ ಹಿರಿಯರು ಇದೆ ಸದಾನಂದ ಶೆಟ್ಟರು ಪಂಡ್ಲೆಕ್ಕನೆ ಸುಮಾರು 350-400 ವರ್ಷ ಇತಿಹಾಸ ಇತ್ತಿನ ಅಂಚಿನ ಒಂಜಿ ಗರೋಡಿ ಐನ್ ಗ್ರಾಮ ಬೈಲೂರು ಚಿಟ್ಪಾಡಿ ಕೊರಂಗ್ರಪಾಡಿ ಕೆಂತೂರು ಮಾರ್ಪಳ್ಳಿ ಈ ಐನ್ ಗ್ರಾಮಗೂ ಸಂಬಂಧಪಟ್ಟಿನಂಚಿನ ಒಂಜಿ ಗರೋಡಿ ನೆತ್ತ ಸಂಪೂರ್ಣ ಹೋಗುನೇನು ನಮ್ಮ ಎಂಕಲ್ನ ಹಿರಿಯರು ಗುರುಕಾರ್ನಕಲು ಆಗಲೇ ಒಂದೇನು ನಿರ್ವಹಣೆ ಮಾಡ್ತಂದು ಇದ್ದರು ಕರಿನ 25 ವರ್ಷದ ಮೂಲತ ಜೀರ್ಣೋದ್ಧಾರ ಆಯ್ನ 2002 ಜೀರ್ಣೋದ್ಧಾರ ಆಪಿನ ಸಂದರ್ಭಗಳು ಮೂಲಂಜಿ ಅಭಿವೃದ್ಧಿ ಸಮಿತಿಯನ್ನು ಮಲ್ತೇರು ಇತ್ತೆ ಒಂಜಿ 24-25 ವರ್ಷ ಅಭಿವೃದ್ಧಿ ಸಮಿತಿ ಮೂಲತ ಸಂಪೂರ್ಣ ಮೂಲತ ಇಂಚಿನ ಲೆಕ್ಕಪತ್ರ ಒಬ್ಬು ಮೂಲತ ಹೋಗಿ ಇಂಚಿನ ಉಂಡು ಏನೋ ಬೇಲೆ ಇತ್ತು ಇತ್ತು ಜವಾಬ್ದಾರಿನ ಸಮಿತಿಯ ಮುಖಾಂತರ ಸಮಿತಿಯೇ ಮಲ್ಪೊಂದದ್ದು ಅಂಕಲು ಇತ್ತ ಗುರುಕಾರನಕಲ ಹಿರಿಯರೇನು ಎದುರ್ದಿ ಒಂದು ಅಗಲ್ನ ಸ್ಥಾನಮಾನಗೂ ಓಲ್ಲ ಧಕ್ಕೆ ಬರೋದಿಲ್ಲ ಒಂಜಿ ಸಮಿತಿ ಕಾರ್ಯನಿರ್ವಹಣೆ ಮಾಡ್ತಂದುಂಡು ಈ ಸಮಿತಿ ಇತ್ತೆ ಪ್ರಸಕ್ತ ವರ್ಷ ಇತ್ತೆ ಅಧ್ಯಕ್ಷರಾದ ಮಾರ್ಪಳ್ಳಿ ಕಂಬಳದೆಲ್ಲದ ರಾಜೇಶ್ ಶೆಟ್ಟರು ಜವಾಬ್ದಾರಿ ಅಧ್ಯಕ್ಷರಾದರು ಆರು ಊರಿಗೂ ಪರ ಊರಿಗೂ ಇಂಚ ಹೋದ್ ಬರೋದು ಪುನಃ ಮುಲ್ಪ ಹೆಚ್ಚಿನ ಕೆಲಸಗಾರರಿಗೆ ಭಾಗವಹಿಸಿರುವಂಥ ಕಷ್ಟ ಮುಡು ಮಾಡ್ಬಿಡ ಡಿಸ್ಟ್ರಿಕ್ಟ್ ಅರ್ನೋಟು ಹಿರಿಯರ ಅದು ಐಕ್ ಎಂಕಲ್ನ ಬೈಲೂರು ಸಂಜೀವ ಪೂಜಾರ್ಲು ಕಾರ್ಯಾಧ್ಯಕ್ಷರಾದ ಮುಲ್ತ ಸಂಪೂರ್ಣ ಜವಾಬ್ದಾರಿ ಮಲ್ತಂದುಲ್ಲೇರು ಕಾರ್ಯದರ್ಶಿ ಧ್ಯಾನುಲ್ಲೆ ಬೊಕ್ಕ ಕೋಶಾಧಿಕಾರಿ ಅದು ಪ್ರಸಾದ್ ಶೆಟ್ರು ಉಲ್ಲೇರು ಅಂಚನೆ ಆರೋಗ್ಯ ಅರ್ನೋಟು ದಿವಾಕರ್ ಶೆಟ್ಟಿ ಮುಚ್ಚಿಲ್ಗೌಡ ಆರುಲ್ಲೇರು ಹಿರಿಯರು ಮಟ್ಟಿ ಸಾರು ಉಲ್ಲೇರು ಸುಂದರ್ಪಿ ಮಟ್ಟಿ ಉಲ್ಲೇರು ಅಂಚನೆ ನೆತ್ತ ಒಟ್ಟುಡು ಎಂಕಲೆ ಎಂಚಿನ ಬೋಡಾಂಡಲ ಎಂಕಲೆಗ್ ಸಂಪೂರ್ಣವಾದ ಸಹಕಾರವನ್ನು ಕೊರಿಪಿನಾಗ್ಲಿ ಗರುಡಿದಿಲ್ಲದಾಗ್ಲಿ ಅಗಲ್ನ ಸಹಕಾರ ಜಂದಡ ಆರ್ನ ಮುಖಾಂತರ ಮೂಲು ಪರವೂರ್ದಾಗಲ ಸಪೋರ್ಟ್ ಉಂಟು ಇತ್ತೆ ಒಂಜಿ 4-5 ವರ್ಷದ ಇಂಚೆ ಎಂಕ್ಲಿ ಮೂಲು ಸೋಣ ಸಂಕ್ರಮಣ ದಾನಿ ಅನ್ನ ಸಂತರ್ಪಣೆ ಇತ್ತು ಇನ್ನಿ ನಡತಿಲೆಕ್ಕ ಇನ್ನು ಒಂಜಿ 400-500 ಜನ ಬತ್ತದು ಒನಸ್ ಮಲ್ತು ಹೋಯ್ರೆ ಈ ವ್ಯವಸ್ಥೆನ ಇತ್ತೆ ಎಂಕ್ಲು ಪ್ರಾರಂಭ ಮಾಡ್ದ ಒಂಜಿ 3-4 ವರ್ಷ ಇಂಚಿ ಪ್ರಾರಂಭ ಮಾಡ್ದ ಅಂಚನೆ ನಿತ್ಯ ಪೂಜೆ ವ್ಯವಸ್ಥೆ ಮಾತಾ ಗರಡಿ ಉಂಡು ಒಂದು ಪಂಪ್ಲಕ್ ಇಜ್ಜಿ ಎಂಕ್ಲು ಮುಲ್ಪ ಒಂಜಿ ಜೀರ್ಣೋದ್ಧಾರ 2002 ಬೊಕ್ಕ ಮೂಲು ನಿತ್ಯ ಪೂಜೆ ಒಂಜಿ ವ್ಯವಸ್ಥೆನ ಮೂಲ ಮಲ್ತಂದಲ್ಲ ಐದು ದಿನಾಲ ಪ್ರತಿದಿನ ಪೂಜೆ ಮಲ್ತದ್ದು ಮಂಗಳವಾರದ ವಿಶೇಷ ಪೂಜೆ ಉಂಡು ಅಂಚನೆ ಈ ಸೋಣ ತಿಂಗಳದ 4 ಐನ್ ಸಂಕ್ರಮ ಮಂಗಳವಾರ ಬರ್ತಿನ ಎಲ್ಲ ಸೋಣಾರತಿ ಸೇವೆ ಮಲ್ತಂದಲ್ಲ ಐದು ಸೋಣದ ಪಂಚಕಜ್ಜಾಯ ಸೇವೆ ಎಂಚಿನ ಪೂತ ಪೂಜೆ ಅವು ಈ ವರ್ಷದ ಎಲ್ಲ ಸೆಪ್ಟೆಂಬರ್ 16 ತಾರೀಕಿಗೆ ನಿಗದಿ ಮಲ್ದ ಅನ್ಲಂಚನೆ ಐನ್ ಗ್ರಾಮದಾಗೆಲ್ಲ 14 ವರ್ಗ ಅಂದ್ ಎಂಚಿನ ಪಂಡೇರು ಅಂಚ ಮಾತಾ ಜನಕುಲ್ಲ ಒಂದು ಖಾಲಿ ಬಿಲ್ಲವ ಬಣ್ಸ್ ಅವು ಮತ್ತು ದಾಲಜ್ಜಿ ಪ್ರತಿ ಒಂಜಿ ಸಮುದಾಯದಾಗೆಲ್ಲ 3-10 ಅಗಲ್ನ ಎಂಚಿನ ಶಕ್ತಿ ಅನುಸಾರ ಅಗಲ ಪಣವು ಪಾಡೊಂದಿಲ್ಲ ಅಂಚೆ ನೇಮೋತ್ಸವ ಅಂಚೆ ಬಾರಿ ಡಿಸೆಂಬರ್ ತಿಂಗಳದ 14-15 ಇಂಚ ಬರ್ಬೋದು ಸಂಕ್ರಮಣದ ದುಮಿನಾನಿ ಮುಲ್ಪ ನೇಮ ಮಾಡಬಹುದು ಅಂಚ ಬಾರಿ ಜನ ಸೇರುಂಡು ಮೂಲಂಜಿ 4-5 ಸಾವಿರ ಜನ ಮಧ್ಯಾಹ್ನ ಅನ್ನ ಸಂತರ್ಪಣೆ ಆಪುಡು ಅಂಚ ಎಂಕ್ಲು ಮಲ್ತ ಅಂದತ್ತು ಅವು ಬೈದರ್ಲ ಮಲ್ಪ ಇತ್ತೆ ತೂವೊಂದು ಬತ್ತರು ನಮ್ಮ ಈ ಒಂಜಿ ಮಾರ್ಪಳ್ಳಿ ಗರಡಿದ ಒಂಜಿ ಇತಿಹಾಸದ ಬಗ್ಗೆ ಅದು ಪಡು ಮುಲ್ಪ ನಡಪನ ವಿಶೇಷ ಪೂಜೆದ ಬಗ್ಗೆ ಅದು ಪಡು ಮಾತ ಮಾಹಿತಿ ಇಲ್ಲ ನಮ್ಮ ಈ ಒಂಜಿ ಸಮಿತಿದ ಮಾತ ಪದಾಧಿಕಾರಿ ಇಲ್ಲ ನಿಗಲಿಗೆ ಕೊರಿಯರ್ ನಿಗಲಿಗೆ ಮಾತ ಮಾಹಿತಿ ಸಿಕ್ಕದಂಡು ಪಂಡದು ಎನ್ನೊಂದು ನನ್ನ ಒಂಜಾತು ಎಡ್ಡೆಡ್ಡೆ ವಿಡಿಯೋಸ್ ತೊಟ್ಟುಗು ಎಡ್ಡೆಡ್ಡೆ ದೇವಸ್ಥಾನ ಅದು ಪಡು ಎಡ್ಡೆಡ್ಡೆ ಗರಡಿಗೆ ಪೋದು ಒಂಜಿ ಮಾಹಿತಿ ಕಲೆ ಪಾಡು ನಂಚಿತ್ತಿನ ಒಂಜಿ
ಒಂಜಿ ಪ್ರಯತ್ನ ಯಾನ್ ಮಲ್ತೊಂದು ಪಣ್ಣದು ನಾನು ಒಂಜಾತ್ ಎಡೆ ವಿಡಿಯೋಸ್ ಒಟ್ಟಿಗೆ ಯಾನ್ ನಿಕ್ಲನದು ಮತ್ತೆ ವರ್ಪೆ ಅದಮುಟ್ಟ ಎನ್ನ ಚಾನಲ್ ತುಡರ್ದ ಬೊಲ್ಪು ಅಂತ ಒಂದು ಪ್ಲೇ. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ. ಬಾಯ್ ಬಾಯ್.